ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ನಮಸ್ತೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ 8 ಗಂಟೆಗೆ. ಅಂಡ್ ಇವತ್ತು 3 ಜನ ರೆಡಿ ಇದ್ದಾರೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ. ಹಾಯ್ ಇರ ಮುದರ್ದದಿ ಅಚಲ್ ಅಚಲ್ ಇರಿ ಇರಿ ತಿಂಚ ಕುಲ್ಲು ಇರು ಪಕ್ಕ ಕರೆಕ್ಟ್ ಕುಲ್ಲು ಇರಿ ಅಚಲ್ ಅಚಲ್ ಇರ ಮುದರ್ದದೆ ಅಚಲ್. ಓಕೆ ಏರೋ ಅಚಲ್ ದೀತಿನಿ ಅಚಲ್ ದೀತಿನಿ ಇರು ಅಮ್ಮ ದೀತಿನ ಅಚಲ್ ಈತೆ ಇರ ಕ್ಲಾಸ್ ಪೂರ ಎಂಚಲೆ ಪುನಿರೇನೆ ಅಚ್ಚ ಅಚ್ಚ ಅಂಜಲೆ ಪೂರ ಅಚಲ್ ಅಚ್ಚಲ್ಲ. ಓಕೆ ಇನ್ನ ಪುದರ ಅಚ್ಚಲ್ಲ ಅತ್ತೆ. ಓಕೆ ಒಂದು ಹೇರ್ ಸ್ಟೈಲ್ ಪೂರ ಏರ್ ಮಾಡ್ತೀನಿ. ಹೇರ್ ಸ್ಟೈಲ್ ಪೂರ ಏರ್ ಮಾಡ್ತೀನಿ. ಪಪ್ಪ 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 ಒಲುಪ್ನು ಪಪ್ಪ ಅದ ಮತ್ತೆ ಊರುದಿತ್ತೇರಿ ಸರ್. ಇಂಜ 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 ಅದ ಮತ್ತೆ ಊರುದಿತ್ತ ಅದು ಬಿಟ್ಟು ಊರು ಇತ್ತರ ಮನೆ ಹೆಂಗ ಅರ್ಥ ಆಯ್ತು ಮಾರ. ಒಲ್ಲೇರು ಪಪ್ಪ ಒಲ್ಲೇರು ಪಪ್ಪ ಒಲ್ಲೇರು ಪಿದೈ ಊರುದುಲ್ಲೇರು ಇತ್ತೆ ಪಿದೇರು ಹಿಡಿತು ಈಟ ಬತ್ತದಿತ್ತೆ ಹೇರ್ ಸ್ಟೈಲ್ ಪೂರ ಮಲ್ತು ಹೋಗಿನಾರು ಅತ್ತ ಆರ್ ಮುರಾನಿ ಹೋಯ್ತು ಅಂದ. ಓಕೆ ಓವು ಓವು ಪಿದೇರು ಒಲ್ಪ ಪ್ಲೇಸ್ ದಾದೆ ಪ್ಲೇಸ್ ದ ಪುದರ್ ದಾದೆ ರೇಸ್ತೌದರ ಪಿದೈ ಊರು ಅಂದಂದು ಪಿದೇರು ಗೊತ್ತಾಗದೆ ಬಕ್ ಪ್ಲೇಸ್ ದ ಪುದರ್ ಗೇನ್ರ ಅಲ್ಲಿ ಪಿದೇರು ಅದೇ. ಓಕೆ ಓಕೆ ಈತ ಮನೆ ಬತ್ತಿರಾರು ಅರ ಪುದರ್ ದಾದೆ ಪಪ್ಪನ ಪಪ್ಪ ಉದರ್ ಚಂದ್ರಕಾಂತ್ ಅಂದೆ ಚಂದ್ರಕಾಂತ್. ಓಕೆ ದಾದ ಕಂದಿರಿ ಮರಣಿ ದಾದ ಕಂದಿರಿ ಮೊರಾನಿ ಚಾಕ್ಲೇಟ್ ಚಾಕ್ಲೇಟ್ ಪೂರ ಕನಪೆ ಅವು ಖಾಲಿ ಆತನೆ ಒರಿದಿನ ಅಂತೆ ಹೆಂಗೊಂಚು ಕೋಪರ ಹೆಂಗ್ ಕೊರ್ಪರ ಕೊನರಲ್ಪ ಅಮ್ಮ ಕನ ಓದಿ ಸರ್ ಅತ್ತಿತ್ತೆ ಅಮ್ಮ ಕಂಡ್ರೆ ಬಿಡ್ಪೇರ ಇಜ್ಜ ಆರ ಯಾ ಪಂತುಚಿದ ಮಾತ್ರ ಪಂಡ ಕನಪೆ ಇದ್ದೀರ್ ಪನ್ಪರ ಇಜ್ಜ ಯಾನಿ ಪನ್ಪೆ ಪನ್ಪರ ಹೆಂಗ್ ಕಂಡ್ರೆ ಹೆಂಗ್ ಬೋರ್ ಮಾತ್ರ ಚಾಕ್ಲೇಟ್ ಅವ ಬಕ್ಕ ಬೇತೆ ಬೇತೆ ಚಾಕ್ಲೇಟ್ ಬಿಡುದು ದಾದ ಕಂದಿರಿ ಬೇತೆ ಬೇತೆ ದಾದ ಕಂದಿರಿ ಬೇತೆ ಚಿಪ್ಸ್ ಲಕನ ಚಿಪ್ಸ್ ಮೂವಿ ಚಿಪ್ಸ್ ತಿಕ್ಕುನಿ ದೇವ್ರು ನೋಡ ಚಿಪ್ಸ್ ಅಂತ ಮೊಲ್ಬೆ ತಿಕ್ಕ ತಿಕ್ಕುನ ಅದೇ. ಓಕೆ ಓಕೆ ಸೊ ಮೆರನ ಗುಡ್ತೊಂಡೆ ಈಗ ಮೆರನ ಗುಡ್ತೊಂಡೆ ಅದ ಕುದುರ್ತದೆ ನೆಂಗಿಸೆ ನೆನಪು ನಂಗಿಸಿ ನೆನಪೋತನು ಬಂದ ನೆನಪೋತನಾ. ಓಕೆ ಅರಡಕ್ಕೆ ಏನ್ ಪುದರ್ ಹೌದಾ. ಓಕೆ ಇರ ಪುದರ್ದದೆ ವಿ1 ಎತ್ತನ ಕ್ಲಾಸ್ ಇರೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಓ ಸ್ಕೂಲ್ ರಾರೆ ರಾರೆ ಚಿನ್ನ ಪನ್ನೀರ್ ಇರ್ದಾದ ಪನ್ನೀರ್ ಹೆಂಗ ಅರ್ಥ ಇಜ್ಜಿ ಪಲ್ಲೆ ಪಲ್ಲೆ ಕೂಡ ಪಲ್ಲೆ ಇರೋ ಸ್ಕೂಲು ರಾಧಾ ಒಲ್ಪ ಬರ್ಪುಂಡು ಗಾಲಿ ಮಜಾನೆ. ಓಕೆ ಬರ್ಸ ಜೋರಿದ್ದನೆ ಇಜ್ಜಿ ಬರ್ಸದಾನೆ ಬರ್ಪುಜಿತ್ತೆ ಬರ್ಸದಾನೆ ಬರೊಂದಿಜ್ಜಿ ಓ ಅವೇ ಬರ್ಸದಾನೆ ಬರೊಂದಿಜ್ಜಿ ಅನ್ನಂದೆ ಇರ್ನ ಚಂಡಮಾರುತ ಐತೆ ಬರ್ಪುಂಡು ಅವೇ ಅಡಿ ಎಪಿಸೋಡ್ ಕಂಪ್ಲೀಟ್ ಆಗೋದು ಚಂಡಮಾರುತ ಬರ್ಪುಂಡು ಅವೇ. ಓಕೆ ಸೊ ಇರೇ ಚಂಡಮಾರುತ ಉಂಡೆ ಅಲ್ಪ ಇಜ್ಜತೆ. ಓಕೆ ಇನ್ನು ಇಲ್ಲ ಅಲ್ಪ ತೊಟ್ಟಮ್ಮೆ. ಓಕೆ ಇನ್ನು ದಾದ ಸ್ಪೆಷಲ್ ಮಲ್ದಿರ್ ಕಾಂಡೆ ತಿಂಡ್ರಿಗೆ ದಾದ ಮಲ್ದಿರ ಅಮ್ಮ ದಾದ ಮಲ್ದಿರ್ ತಿಂಡಿ ನೀ ದೋಸೆನೆ ಮೇರ್ನ ನೀ ದೋಸೆ ಬಾರಿ ಬಂದ್ಕೊಂಡೆ ಇರೇಮೆ ನೀರ್ ದೋಸೆ ಅದೇ ಈ ರೆಕಾರ್ಡ್ ಬಂತವರಿ ನೀರ್ ದೋಸೆ ಅದೇ ನೀರ್ ದೋಸೆ ದಾದ ಎತ್ತೇನೆ ನೀರ್ ದೋಸೆ ಮುರ್ಕಾರ ದಾದ ಎತ್ತೇನೆ ಸಾಕು ಮುರ್ಕಾರಿ ಸಾಕ್ಸ್ ಪಾಡ್ನ ಕಾರು ಸಾಕ್ಸ್ ಟೊಮೆಟೊ ಸಾಸ್. ಓಕೆ ಓಕೆ ಈ ರೀತಿ ನೀರ್ ದೋಸೆಗೆ ಚಾಕ್ ಮುರ್ಕ ತಿನ್ನದೆ ಶೋಕಪ್ನದೆ. ಓಕೆ ಸೊ ಇರ ಪುದರ್ತದೆ ಗುಪ್ತನಾ. ಓಕೆ ಓಕೆ ಏತ ಕ್ಲಾಸ್ ಇರ್ ಗುಪ್ತಾ ಫಸ್ಟ್ ಸ್ಟ್ಯಾಂಡರ್ಡ್ ಓ ಸ್ಕೂಲ್ ಕಾರ್ಮಲ್ ಇಂಗ್ಲಿಷ್ ಒಲ್ಪ ಕೆಮ್ಮನ್ ಇರ ಎಂಚ ಗೊತ್ತೇ ಕೆಮ್ಮನ್ ಅಂದ್ರೆ ಯಾರು ಬರ್ತಾರೆ ಇರ್ನ ಸ್ಕೂಲ್ ಎಂಚ ಗೊತ್ತೇನೆ ಅವರಿಗೆ ಅಲ್ಲ ಇಲ್ಲ ಏನ್ ಕಲಗಾಯ್ತಾನೆ ಅಂದ. ಓಕೆ ಓಕೆ ಒಂದು ಹೇರ್ ಸ್ಟೈಲ್ ಪ್ರೇಯರ್ ಮಾಡ್ತೀನಿ ಗೊತ್ತಾ ಪಪ್ಪ ಒಳ್ಳೆ ಪಪ್ಪ ಪಪ್ಪ ಹೇರ್ ಸ್ಟೈಲ್ ಪ್ರೇಯರ್ ಮಾಡ್ತೀನಾ ಪಪ್ಪ ಮಲ್ಪಿರಲ್ಲ ಅದು ಇರ್ನತ್ತಿ ಇರ ಪಪ್ಪ ಮಲ್ಪೆಡುಪ್ನ ಅಷ್ಟಲ್ಲ ಅಂದ. ಓಕೆ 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 ಆವಡ್ ಅದು ಇದೆ ಇರ್ನ ಪಪ್ಪ ಮಲ್ಪೆಡುಪ್ನ. ಓಕೆ ಆ ರೀತಿ ಹೇರ್ ಸ್ಟೈಲ್ ಪ್ರೇಯರ್ ಮಲ್ತು ಹೋಯ್ನಾ. ಓಕೆ ಇರದ ಚಾಕ್ಲೇಟ್ ಇಷ್ಟನಾ ಅತ್ತು ಓಕೆ ಓಕೆ ಅಂಜ ಮಂಜು ಅದ್ರ ದಾದ ಇಷ್ಟ ಹೆಂಗ್ ಗೊತ್ತಿರ್ತೀನಿ ಹೆಂಗ್ ಗೊತ್ತಿರ್ತೀನಿ ಏನೋ ಐಸ್ ಕ್ಯಾಂಡಿ ಐಸ್ ಕ್ಯಾಂಡಿ ಇದಾದೆ ಹೂ ಐಸ್ ಕ್ಯಾಂಡಿ ಪೂರ ಇಷ್ಟ mango flavor, grapes grapes flavor, baka
ಸ್ಟ್ರಾಬೆರಿ ಫ್ಲೇವರ್ ಮಕ್ಕಂಜಿ ಬನಾನಾ ಫ್ಲೇವರ್ ಆರೆಂಜ್ ಆರೆಂಜ್ ಮುಸಂಬಿ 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 ನಡೆ ಆರೆಂಜ್ ಬರ್ತದೆ ಇಂಗ್ಲಿಷ್ ಬರೋದಿಲ್ಲ ನೀವು ಸಾರಿ ಇಂಗ್ಲಿಷ್ ಬರೋದಿಲ್ಲ ಆರೆಂಜ್ ಅತ್ತ ಮುಸಂಬಿ ಆರೆಂಜ್ ತುಳುಟ್ಟು ಪಂಡ ಅದೇ ಕರೆಕ್ಟ್ ಅದೇ ಆರೆಂಜ್ ತುಳುಟ್ ಅದೇ ಮುಸಂಬಿ ಇಂಗ್ಲಿಷ್ ಇಡು ಆರೆಂಜ್ ಇಂಗ್ಲಿಷ್ ಆರೆಂಜ್ ಇಂಗ್ಲಿಷ್ ಇಡಾ ಓಕೆ ಓಕೆ ಇರ್ನ ಕೂಲಿ ಎತ್ತು ಪೋತುನ್ ಪಂಡೆ ಕೂಲಿ పోతది గేప పోరే గేప గద్దు జోలో కూలి దర్దు దత్తే అన్ని దర్దు జేరు గద్దు జగేండి అది గద్దునా అత్తి పల్లె యాన సెకండ్ స్టాండర్డ్ పోతే అప్పగ గద్దునా అద్దా పోపి అప్పగ పోపిన ఇది ఎత్నే క్లాస్ ఇది ಎತ್ತನೇ ಕ್ಲಾಸ್ ಯುಕೆಜಿ ಯುಕೆಜಿಯಾ ನಾನು ಏತು ವರ್ಷ ಉಂಡಿ ಕೂಲಿ ಪೋರೆ ಗತೆ ಕೂಲಿ ಇತ್ತೆ ಪೋಂಡ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಕೂಲಿ ಪೋಪಿ ಅತೆ ಏರ್ ಬನ್ನಿ ಒಂದಿರ ಈಗ ಅಮ್ಮ ಬಂದು ಗೊತ್ತಾ ನಂಗೆ ಆರೇ ಬನ್ಪಿನಿ ಅವೇ ಇನ್ನು ಇಲ್ಲಲ್ಪ ಹುಡೆ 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 ಅದೇ ಅಲ್ಪ ಇರ್ನ ಪಿರೋಡು ಒಂದು ಬೀಚ್ಗೆ ಅಂದ ಇರ್ ಪಕ್ಕಡೆ ಇಲ್ಲ ಇಲ್ಲ ಪಿರಾಡ್ ಬೀಚ್ ಅಂದ ಇಲ್ಲ ದುಲೆ ಅತ್ತ ಬೀಚ್ ಅತ್ತ ಓಕೆ ಗುಪ್ತಾ ಇದೆ ಈರು ಇನ್ನಿದಾದ ಸ್ಪೆಷಲ್ ಅದೇ ನೀ ಕಾಂಡೆ ಬಲ್ಲೆ ಈರಾಣ ಬಲ್ಲೆ ಬಲ್ಲೆ ಗೊತ್ತು ಇರದಾದೆ ತಿಂಡಿದಾದೆ ಇಡ್ಲಿ ಇರಾಗ ಇಡ್ಲಿಯಾ ಇರದಾದೆ ಬಲ್ಲೆ ಬಲ್ಲೆ ಮಸಾಲೆ ದೋಸೆನಾ ಪರೋಟನಾ ಪುಲಾವಾ ಬನ್ಸಾ ಬಟರ್ ನಾನಾ ಬನ್ಸ್ ಅಂದೇ ಏನ್ ಮಾಡ್ತೀನಿ ಬನ್ಸ್ ಅಮ್ಮ ಮಾಡ್ತೀನಾ ಓಕೆ ಬನ್ಸ್ ನಾನು ಇರಡಕ್ಕೆ ಎಂದೇನ ಓಕೆ ಅದು ಇರಗಿತ್ತ ಬನ್ಸ್ ಇತ್ತೆ ಅಮ್ಮ ಮಾಡ್ತೀನ ಬನ್ಸ್ ಹೆಂಚಾತೀನಿ ಬನ್ಸ್ ಪಕ್ಕಡ ನೋಡ್ಸಿ ನರಕ್ಕದ ಮೇಲೆ ಎಡ್ಡತ್ತಿ ಪಕ್ಕಡ ಬೋರ್ಡ್ ತಿನ್ನಿ ಅದೇ ಬನ್ಸಿಗಿತ್ತ ದಾದೆತ್ತೀನಿ ಮುರ್ಕಾರೆ ನೀರಿಡ್ ಮುರ್ಕಾಯಿನ ಬಕ್ಕದ ಬಾಜಿ ಬಾಜಿ ಪೂರಿಗೆ ಮಾರ ಬನ್ಸಿ ಕುರ್ಮ ದಾದೆತ್ತೀನಿ ಮುರ್ಕಾರೆ ಸಾಂಬಾರ್ ಸಾಂಬಾರ್ ಪಲ್ಲೆ ಪಲ್ಲೆ ಕಾಲಿ ಬನ್ಸ ಅಂದ ಇದು ಎತ್ತನೇ ಕ್ಲಾಸ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಇರ ಫ್ರೆಂಡ್ ಇರು ಕ್ಲಾಸ್ ಇಡು ಶಕುಂತಲಾ ಬಕ ವಿಜಯಲಕ್ಷ್ಮಿ ಬಕ ಏನು ಕ್ಲೋಸ್ ಫ್ರೆಂಡ್ ಶರ್ಮಿಳಾ ನೇಹ ಏರ್ಲೆಜ್ಜ ಅಪ್ಪ ಬಲ್ಲೆ ಬುಧಾರಿ ಬಲ್ಲೆ ಬುಧಾರಲ್ಲಿ ನೈಜಿಲಿ ನೈಸಿಲ್ ಪೌಡರ್ ಆಡಲಿಕ್ಕೆ ಅಂದಾನೆ ನೈಜಿಲಿ ಏರಿಯೋ ನೈಜಿಲ್ ಅದೇ ನೈಜಿಲ್ ಅಂದೆ ನೈಜಿಲ್ ಇರ್ನ ಫ್ರೆಂಡ್ ಏರಿ ಇರ್ನ ಫ್ರೆಂಡ್ ಏರು ಆಯುಷ್ ಓಕೆ ಬ್ಯಾತೆ ಫ್ರೆಂಡ್ಸ್ ನೋಡ್ಲಿ ಇರ್ಲಿಜ್ಜ ಬನ್ನಿ ಒಂಜಿ ಬನ್ನಿ ರಡ್ ಮುಜ್ಜ ಅಂತ ಬನ್ನಿ ಬುಧಾರು ಅದ್ವಿತ್ ಬಕ ಕುತ್ತಂಕ್ ಏರಿಯೋ ಕುತ್ತಂಕ್ ಕುತ್ತಂಕ ಬಕ ಕುತ್ತಂಕ್ ಬಕ ಏರ್ ಕುಡನ್ಸತಿ ಬನ್ನಿ ಕಿಟ್ಕೆಟ್ ಹತ್ತು ಮಾರ್ರೆ ಪ್ರಖ್ಯಾತ ಈರ್ ಬಲ್ಲೆ ಪ್ರಖ್ಯಾತ ಅವು ಪ್ರಖ್ಯಾತದೆ ಓಕೆ ಓಕೆ ಇರ್ನ ಪುದಾರೆ ಇರ್ನ ಫ್ರೆಂಡ್ಸ್ ಹುಡುಗರಿಗೆ ಹರ್ಷ್ ಬಕ ಅಕ್ಕಂಜಿ ಸಲೀಫ್ ಬಕ ತನಿಷ್ ಬಕ್ ಗರ್ಲ್ ಫ್ರೆಂಡ್ಸ್ ಇದ್ದಾರೆ ಇರ್ಲ ಸತ್ಯ ಬನ್ನೆ ಇಜ್ಜ ಓಕೆ ಓಕೆ ಅದ್ ಯಾವ ಇರ್ನ ಕುಜಲಿಂಗ್ ಮಾರಿ ಖುಷಿ ಅಂಡ್ ಇದು ಡ್ರೆಸ್ಸಿಂಗ್ ಪುರಿ ಏರ್ ಮಾಡ್ತೀನಿ ಅಮ್ಮ ಮಾಡ್ತೀನಾ ಓಕೆ ಈರು ವನಸ್ಪುರ ಮಲ್ಪುಜಾರಿಗೆ ಅಂದ ಈರು ಪಕ್ಕರ ಮನೋಡ್ಚ ನಡು ಸತ್ಯ ಮನ್ಲೆ ಫಸ್ಟ್ ಅಂತ ಈರು ವನಸೆ ಮಲ್ಪುಜಾರಿಗೆ ವನಸ್ ಮಲ್ಪರ ಸಾಧಾರಣ ಒಂಜಿ ಅರ್ಧ ದಿನಕ್ಕೆ ತೋನವ್ರಿಗೆ ಅಂದ ವನಸೆ ಮಲ್ಪುಜಾರಿಗೆ ಮಮ್ಮಿ ಬಂದಿರಿ ಈರ್ನ ಅಮ್ಮ ಬಂದಿರಿ ಇಂಕ್ ವನಸೆ ಮಲ್ಪುಜೆ ಮೊಬೈಲ್ ತೋಜಂಡ ಮಾತ್ರ ವನಸ್ ಮಲ್ಪುನು ಅಂದೆ ಓಕೆ ದಾದ ಇಷ್ಟ ಆಪ್ನಿರಿ ಈಗ ಅಮ್ಮ ಮಲ್ತಿನ ಪಂಡ ಕಜಿಪುರ ಮಲ್ಪರ ಓ ಕಜಿಪ್ ಇಷ್ಟ ಆಪ್ನಿರಿ ಎಂಕ ಪಲವಾಂಡ ಇಷ್ಟ ಪಲಾವ್ ಕಜಿಪ್ಪ ಕಾಜಿ ಬ್ಯಾಂಕ್ ಕೋರ್ಸು ಕಾಣ್ಪುಜಾರ ಎಂಕ
ಕಬಾಬ್ ಅಂದ್ರೆ ಇಷ್ಟ. ಕಬಾಬ್ ಅಂದ್ರೆ ಇಷ್ಟನಾ? ಎತ್ತಿನ ಪರ್ ಕಬಾಬ್ ಮಸ್ತ್ ತಿಂಪೆ. ಇತ್ತೆ ಬೋಡೆ ರೇ ಕಬಾಬ್ ಬೋಡೆ ನಂದೆ ಎತ್ ಪೀಸ್ ಬೋಡು ಮಸ್ತ್ ಕಬಾಬ್ ಪೀಸ್ ಇವ್ರಿ ಕೊಡಿ ಅದಾ ಆವತ್ತ ಇರೇ ಕೊರ್ಪ ಇರೇ ಕಬಾಬ್ ಇಷ್ಟನಾ? ಬಕದ ಅದು ಇಷ್ಟ? ಬಿರಿಯಾನಿ ಪೂರ ಮಲಮಲ್ಲ ಬೆಟ್ಟದ ಮಾರ. ಹಾ ಬಿರಿಯಾನಿ ಬಕ ಬ್ಯಾತೆ ಇಷ್ಟ? ಗಂಜಿ ಇರ್ನ ಗಂಜಿ ಬೋಡಿ ಅತೆ ಗಂಜಿ ಬಕ್ಕ ಉಪ್ಪಡೆ ಗಂಜಿ ಬಕ್ಕ ಅದೇ ಉಪ್ಪಡೆ ಉಪ್ಪಡೆ ನಮ್ಮ ತಿಂಪಿನ ಉಪ್ಪಡೆ ಗೊತ್ತಾಗ್ತದೆ. ಓಕೆ ಗುಪ್ತಾ ಇರಗೆ ದಾದೆ ಇಷ್ಟ? ಬಿರಿಯಾನಿ ಇಷ್ಟನಾ? ಬಕ್ಕದ ಕಬಾಬ್ ಮೇರೆಗಳು ಇಷ್ಟೇ ಏತ್ ನೋಡಿ ಪೀಸ್ ಏತ್ ಆರ್ಡರ್ ಮಾಡ್ಬಿಡು. ಒಂಜಿ ಗೋಣಿ ಮಕ್ಕಳ ಮಸ್ತ್ ಮಾಡ್ಬಿಡಿ ಇರಗೆ ಗೋಣಿ ಪಡೆ ಅದೇ ಎಂಚೆ ನಿಗುಲು ಎನ್ನ ಎಂಚೆ ನಿಗುಲು ನೀರುಳ್ಳಿದ ಬಿಸ್ನೆಸ್ ಅಂದಾರ ನಿಗುಲು ಅಂದ್ರೆ ನೀರುಳ್ಳಿದ ಬಿಸ್ನೆಸ್ ಅದೇ ಬೇರೆ ಬದಲದೆ ಓ ಗುಟ್ಟ ಚಿನೇ ಗುಟ್ಟ ಗುಪ್ತಾ ಇದು ಬಲ್ಲೆ ಕರೆಕ್ಟ್ ಬಲ್ಲೆ ಗುಪ್ತಾ ಸ್ಪೀಡ್ ಬಲ್ಲೆ ಗುಪ್ತಾ ಬೂತೆ ಬಲ್ಲೆ ಗುಪ್ತಾ ಸ್ಪೀಡ್ ಬಲ್ಲೆ ಗುರ್ಕತ್ತಿ. ಓಕೆ ಈ ಸ್ಪೀಡ್ ಬಲ್ಲೆ ಗುಪ್ತಾ ರೆಡಿ 1 2 3 ಸ್ಟಾರ್ಟ್. ಗುಟ್ಟ ಹೇಗೆ ರೆಡಿ 1 2 3 ಸ್ಟಾರ್ಟ್. ಈ ಬಲ್ಲೆ ಗುಪ್ತಾ ಸ್ಪೀಡ್ ಗುಪ್ತಾ ಓಕೆ ಗುಪ್ತಾ ಇರುತ್ತ ಇಲ್ಲ ಪೂರ ಬಾಜನ್ಪುರ ದಕ್ಕದ ಪೂರ ಬರ್ತೀನಿ ನದಿ ಶಾಲೆ ಇವಾಗ ನೆಲವಟ್ಟು ಪೂಜಾರ ಏರಿತ ಹೆಲ್ಪ್ ಮಾಡ್ಬಾರ ಇದೆ ಜಾಸ್ತಿ ಆದ ಇರ್ನ ಇಲ್ಲಡೆ ಇರ್ನ ಅಮ್ಮಗೆ ಏರ್ ಹೆಲ್ಪ್ ಮಾಡ್ಬೋದು ಏರ್ ಹೆಲ್ಪ್ ಮಾಡ್ಬೋರ ವೈಟ್ ಹೆಲ್ಪ್ ಮಾಡ್ಬೋರ ಪಕ್ಕಡ ನಡಿಸಿ ಗುಪ್ತಾ ಇರ್ ಪಕ್ಕಡ ಕಥ ಇರೇ ಪೂರ ಗೊತ್ತು ಅದೇ ಈ ಭಜನ್ ದೆಕ್ಕೋರ ಅವ್ರನ್ನ ಇಜ್ಜತಾ ಓಕೆ ಈತ ಭಜನ್ ದೆಕ್ಕೋರ ಇಜ್ಜ ಇಂದ ಸುಳ್ಳು ಬನ್ನಿ ಏನಾರ ಈತ ಪದ್ಯ ಬನ್ನಿ ಗುಪ್ತಾ ಇರೋರ್ಪಣ ಒಂದು ಮೇರೊಂದು ಪದ್ಯ ಮಾಡಿದ್ದೆ ಗುಪ್ತಾ ಬನ್ನಿ ಒಂಜಿ ಸಾಂಗ್ ಒಂಜಿ ಪದ್ಯ ಮೇರೆ ಪದ್ಯ ಬನ್ ಬಿಜರಿಗೆ ಪ್ಲೀಸ್ ಪಂಡ್ರೆ ಗುಪ್ತಾ ಬನ್ನಿ ಓ ಪದ್ಯ ಶಾಲೆ ಪದ್ಯ ಬಂದ ಓ ಪದ್ಯ ರೆಡಿ 1 2 3 ಸ್ಟಾರ್ಟ್. ಓ ಪದ್ಯ ಅನ್ಪಾರೆ ಗುಜ್ಜುಜ ಯಾರು ಅಡೆ ಪಂಟ ಹೋದರ್ಪ ಅಕ್ಕಳು ಓ ಪದ್ಯ ಅನ್ಪಾರೆ ಅದ್ರ ಬಗ್ಗೆ ಇರೋ ಪದ್ಯ ನೆನಪು ಅನ್ಪಲೆ ಓ ಪದ್ಯ ಹೆಂಗ್ ನೋಡು ಹೌದಾ ಓಕೆ ಗುಪ್ತಾ ಓಕೆ ಈ ದಾದ ಅನ್ಪಾರೆ ಹೀರೋ ಪದ್ಯ ಅನ್ಪಾರೆ ಬಿಚ್ಚರ್ದೇನೆ ಬನ್ನಿ ಹೆಂಗೆ ಓ ಪದ್ಯ ಬಂದ್ಬರುತ್ತೆ ರೆಡಿ 1 2 3 ಸ್ಟಾರ್ಟ್. ಸಾಸಿವೆ ಪೆಟ್ಟು ಎಣ್ಣೆ ಮಾಡ್ನಾಗ ಯಾನ್ ಮೇರ ಅಂಡಲ ಅವಲಿ ಯಾನ್ ಈರಂಡಲ ಅವಲಿ ನೀರು ಮೇರೆ ಸಾಸಿವೆ ಅಂಡಲಿ ದಾಸದ ಪೆಟ್ಟು ಬಂಡ ಉಂಟು ಈ ಪದ್ಯ ಪಂಡ್ರಲ್ಲಿ ನಾನು ಪಂಪಿರುತ್ತು ರೆಡಿ 1 ಗಟ್ಟಿ ನೋಡು ಗಟ್ಟಿ ಅವೇ ಓಡಿ ಅಲ್ಪಕ್ಕೆ ನೋಡು ಇದೆ ರೆಡಿ 1 2 3 ಇರೋ ಪದ್ಯ ಬರ್ರಿ ನೆನಪು ರೆಡಿ 1 2 3 ಸ್ಟಾರ್ಟ್. ಗಟ್ಟಿ 1 2 3 ಸ್ಟಾರ್ಟ್. ಅವಾಗ ಬಕ್ಕದದೆ ಸಾಸಿವೆದ ಪೆಟ್ಟು ಊರದ ಫಿಲಿಪ್ ಊರದ ಪುಳಿಕುಲು ಊರದ ಬಲ್ಲೆ ಗಟ್ಟಿ ಬನ್ನಿ ರೆಡಿ 1 2 3 ಸ್ಟಾರ್ಟ್. ತೂತಾನ ಅದೇ ಮೆರನ ಪದ್ಯ ಮೆರನ ದಾಸದ ಪೆಟ್ಟುದುಗ ಹೀರೋ ಪದ್ಯ ಅನ್ಪಾರೆ
ರೆಡಿ 1 2 3 ಸ್ಟಾರ್ಟ್. దాసద పెట్టదు పెళ్ళికులకి పోతున్నా పల్లె కూడా దాసద పెట్టదు పిల్లకుల ఆసద కన్నదు ఊరుద కళ్ళు తుయానా దాసద పెట్టదు పెళ్ళికుల నల్లికున్న పొర్లు తియానా பொண்ணுல மரలేదు మనందరి దాసిద పెట్టుకు ఊర్ద ఏನ పిలికులు పక్క పొండ్లేకి మరలేదు మన ಏನೇ ಅಂಜ ಈ ಓಲ್ಪತ್ವಿ ನೀನ್ ಪದ್ಯ ಓಲ್ಪತ್ವಿ ನೀರ್ ಪದ್ಯ ಇರ್ ಮೊಬೈಲ್ ದೀನಾ ಗೊತ್ತಾ ನಿಂಗೆ ಇರ್ ಒನಸ್ ಮಲ್ಪನಾಗ ಮೊಬೈಲ್ ತಗೊಂಡ್ರೆ ದೊಡ್ಡ ನಕಲು ಟಿವಿ ತೂನಾಗ ನಿಕಲು ಇರು ಮೊಬೈಲ್ ತೂಪಿನ ಅದೇ ಮೊಬೈಲ್ ತೂನಾಗ ಎಲ್ಲ ನೆರ್ಪಿಜೀರಾ ಮೊಬೈಲ್ ತೂ ఉన్నాగా ఇరు వైట్ ఉంపిని మొబైల్ ఉంపినా ఉన్నాగా ప్లేట్ ఉంపిని మొబైల్ దాదు పరి ఇది ಆಯ್ತಾ ಕುದಾರ್ ಗೊತ್ತಿದ್ದೆ ಬಟಾರಂಜಿ ತೂಪಿನದೆ ಓಕೆ ಇತ್ತೆ ಮೊಬೈಲ್ ಇರುತ್ತೆ ಸೂಪರ್ ಏರ್ಲೈತಿ ನೆನಪಿಜೇರಿ ಮೊಬೈಲ್ ತೂನಾಗ ಇಲ್ಲ ನೆನಪಿಜೇರ వాణిజీ ఇల్లద ఫ్రిడ్జ్ ఉండదు ఫ్రిడ్జ్ ఉండే ఫ్రిడ్జ్ దాదు బరు దీపారు ఫ్రిడ్జ్ దాదు దీపారు చాక్లెట్ బక నీరులి ఆపిల్ టొమాటో బక క్యారెట్ ಮುಂಚಿ ಮುಂಚಿ ದೀಪಜೆ ಮುಂಚಿ ದೀಪಜರಾ ಜಾಮು ಜಾಮು ಬಕ ಸಾಸ್ ಸಾಸ್ ಮೀನ್ ಮೀನ್ ಬಕ ಐಸ್ ಅದೇ ಫ್ರಿಡ್ಜ್ ಐಸ್ చెప్పినది బక ఏం బక బైతే ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಬಕ ಚೋಕೋಬಾರ್ ಚೋಕೋಬಾರ್ ಕೋಡದ ದೋಸೆದ ಬಂದ ಕೋಡದ ದೋಸೆದ ಬಂದ ಬಂದದೆ ಇನ್ನಿ ದೋಸೆದ ಬಂದ ಸಾರಿ ಬೇರೆ ಮೊರಣಿ ಮೀನ್ದ ಸಾರ್ದಿತ್ತೀನಿ ಲಸ್ಸಿ ಮೀನ್ದ ಸಾರ್ದಿತ್ತೆ ಮೊರಾಣಿದ ಕೋಡೆದಿತ್ತೀನಿ ಫ್ರಿಡ್ಜ್ ಇಡಿ ಅವು ಏರ್ ತಿಂತೀನಿ ಕೋಡದ ಮೊರಣಿದ ಪುರ ಮೀನ್ದ ಸಾರು ಮೀನ್ ಫ್ರೈ ಮೀನ್ ಸಾರೇ ಬಂದ್ವಿ ಮೀನ್ ಸಾರು ಮಾಡಿದ್ದೀನಿ ಮೊರಣಿ ಮಲ್ದಿನ ಮೀನ್ ಸಾರು ನನ್ನ ಫ್ರಿಡ್ಜ್ ಉಂಟಾ ಖಾಲಿಯಾ ಅಂತ ಮೊರಣಿದ ಮೀನ್ ಸಾರು ಯಾರ ದೀತಿರತ್ತೆ ಫ್ರಿಡ್ಜ್ ಇಡು ಅವು ಈರ್ ತಿಂದರದು ನೀ ಕಾಂಡೆ ಇಚ್ಚ ಈರ್ನೈತೆ ಫ್ರಿಡ್ಜ್ ಇಡು ಇನ್ನು ಮೀನ್ದ ಸಾರು ಉಂಡೆ ಚಿಕನ್ದ ಸಾರು ಉಂಡೆ ಮೀನುಂಟು ಮೀನ್ದ ಸಾರು ಒಳ್ಳೆ ಪೋಜೆ ಗುಪ್ತಾ ಗುಪ್ತ ಏಪದ ಆಕ್ಷನ್ ಮಾಡ್ತಿದ್ದೀನಿ ಅಂದ ಈ ರೇತ್ನ ಬೆಂಚುಗಳು ಈ ರೇತ್ನ ಬೆಂಚುಗಳು ನೆಲಟ್ಗಳು ಸೋಪು ಬರ ಕೊಡ್ತೇವೆ ಸಾಲೆಡ್ ಸೋಪು ಬರ ಕೊಡ್ತೇವೆ ಬೆಂಕತ್ತ ಇಲ್ಲದೆ ಯಾರು ಇಲ್ಲದ ಕೇರನ ವಾರ ಇಲ್ಲದ ಸೋಪನ ಅದಾ ಕರೆಕ್ಟ್ ಇದು ಸಾಲೆಡ್ ಎತ್ತ ಬೆಂಕಿಟ್ಗಳು ಅಂದ್ರೆ ಚಾರಡ್ ಏತ್ನೆ ಬೆಂಚ್ ಏತ್ನೆ ರೋ ಏತ್ ಬೆಂಚ್ ಉಂಟು ನಿಕಲ್ನ ಕ್ಲಾಸ್ ಬೆಂಚ್ ಬಂದಿನಿ ಓ ಬೆಂಚ್ ಬಂಡದ ಅದೇ ಕರೆಕ್ಟ್ ನಿಕಲ್ ಕುಲ್ಲು ನೋಯ್ತು ಶಾಲೆಡ್ ಚೇರ್ದ್ ಬಕ ಬರ್ರೆ ದಲ್ಲಜ ಬರಿಪಿನ ಹೋಯ್ತ ಮಿತ್ತಿದೆ ಟೇಬಲ್ ಮಿತ್ ಟೇಬಲ್ ಏತ್ನೆ ಟೇಬಲ್ ಕುಲ್ಲು ನೀರು ಏತ್ನೆ ಟೇಬಲ್ ಕುಲ್ಲು ಏತ್ನೆ ಟೇಬಲ್ ಬಂದೇನೆ ಏತ್ನೆ ಟೇಬಲ್ ಬಂದ ಅದೇ ಟೇಬಲ್ ಏತುಂಡು ಒಂಜೆ ಒಂಜೆ ಪುನ ಇರು ಒರಿಯ ಸ್ಟೂಡೆಂಟಾ ಬಕ ಏತ್ ಜನ ಒಳ್ಳೆರಿ ಟೇಬಲ್
ನಾಲ್ಕು ಜನ ಒಳ್ಳೆ 4 ಜನ ಉಳ್ಳದೆ ಇರ್ನ ಸೈಡ್ ಏರ್ಗುಳುನು ಇರ್ನ ಸೈಡ್ ಏರ್ಗುಳುನು ಸೈಡ್ ರಿಸಾನ್ ಇರ್ನ ಪಿರೋಡ್ ಏರ್ಗುಳುನು ಪಿರೋಡೆ ಆಗಲೇ ಟೇಬಲ್ ಅಕುಲ್ ನೆಲಟ್ಕೊಳ್ಲೇರು ಅದೇ ಅತ್ತೆ ಬಕ ಅಟ್ ಪಿರೋಡ್ ಟೇಬಲ್ ಪೂಜಿ ಪಿರೋಡ್ ಗೋಡೆ ಇರ್ ಲಾಸ್ಟ್ ಇಡ್ ಇರ್ ಲಾಸ್ಟ್ ದಾನಿ ಲಾಸ್ಟ್ ಇರೇನು ಬನ್ನಿ ಪಿರೋಡ್ ಗೊಬ್ಬನಪ್ಪನ್ ಪಿರೋಡ್ ಗೊಬ್ಬನಪ್ಪನ್ ಗೊಬ್ಬನ ನೀ ಅತಿ ನಿಕಲ್ ಓರ್ಕುಲ್ಲದೇನ್ ಮಾರ ಹೆಂಗ ಅರ್ಥ ಆಯ್ತು ಪಿರೋಡ್ ಗೊಬ್ಬನಪ್ಪನ್ ಮನ್ನಾಗ ಒಲ್ಪವು ಲಾಸ್ಟ್ ಕುಲ್ಪನ್ ಅಲ್ಲ ಲಾಸ್ಟ್ ಇಡ್ ಕರೆಕ್ಟ್ ಈರ್ ಒಲ್ಪ ಕುಲ್ನು ಎತ್ ಬೆಂಚ್ ಉಂಡು ಕ್ಲಾಸ್ 4 ಬಕ 10 ಓಕೆ 10 ಬೆಂಚ್ ಉಂಡು ಓಕೆ ಇರ್ನ ಸೈಡ್ ಏರ್ಗುಳುನು ಕ್ಲಾಸ್ ಅಂದ್ ಮುಲ್ಪ ಉದರ್ ಬನ್ನೋಡು ಬಗ ಬಣ್ಣನ ಉದರ್ ಬನ್ನೋಡು ಬದರಲ್ಲ ಬಣ್ಣನ ಅಂಚಿ ಅಂಚಿ ಇಡ್ಕೊಳ್ತೀನಿ ಅಂಚಿ ಓಕೆ ಇಂಚಿಡಿ ಏರ್ಕೊಳ್ತೀನಿ ಇಂಚಿಡಿ ಅಂಚಿಡಿ ಏರ್ಲಿ ಇದ್ದ ಈ ಹೋಗು ಲಾಸ್ಟ್ ಬೆಂಚ್ ಇಡ ಹೇಗಿರೇನು ಲಾಸ್ಟ್ ಬೆಂಚ್ ಮಾಡ್ತೀನಿ ಕೇಂದ್ರ ಅಬ್ಜಿರೆ ಟೀಚರ್ ಕೇಂದ್ರ ಅಬ್ಜ ಇರೇ ಪನಿಷ್ಮೆಂಟ್ ಬರೋ ಜಾಸ್ತಿ ಕೊಡ್ಪೇನೆ ಅನ್ನದೇ ಪನಿಷ್ಮೆಂಟ್ ಇಜ್ಜ ಪಕಡೆ ಮಾಡಿಸಿ ಹೋಮ್ವರ್ಕ್ ಕೂರ ಮಾಡ್ಪೋರ ಇರೆ ಇಜ್ಜ ಪಕ್ಕ ಪನಿಷ್ಮೆಂಟ್ ಕುಲ್ಲ ಕೊರ್ಪಿಚಾರ ಅಂಜಂಡ ಇಜ್ಜ ಬಜ್ಜಿ ಪಾಪನ ಟೀಚರ್ ಅಂಜಂಡ ಇರ್ನ ಕುಟ್ಟಿನ ಅವೇ ಇವ್ರು ಕುಟ್ಟ್ಯಾರ ಅದಾರ್ಬನು ಅದೇ ಓಕೆ ಇರತ್ನೆ ಬೆಂಚ್ ಫಸ್ಟ್ ಇಡ್ ಹೇಗೆ ಈ ರಾತ್ರಿ ಹುಷಾರ ಏತ್ ಮನೆ ಮಾರ್ಕ್ಸ್ ಏತ್ ಬರ್ತಾನೆ ನೋಡಿ ಎಕ್ಸಾಮ್ ಮಾಡಿ ಶಿಯಾ ಯಾಬಿ ಇರ್ಬಿ ಯಾನಜಿ ಜಿ ಅವೇಡ ಮೇರೆ ಎ ಇರ್ಬಿ ಇರ್ಜಿ ಎನ್ನೆ ಅಂತ ಗೊತ್ತುಂಡೆ ಝಡ್ ಲಾಸ್ಟ್ ಕೊಡ್ತಾರೆ ಗೊತ್ತುಂಡೆ ಮಾರ್ನಿಂಗ್ ಎಕ್ಸಾಮ್ ಪೂರ A+ ತೆಗೆದಲ್ಲ ಪೂರ ಇಂಗ್ಲಿಷ್ ಹಿಡಿಯುತ್ತೆ ಮಾರ್ಕ್ ಉಂಗು 10 after 10 ಪಕಡ ನೋಡಿ 10 after 10 ಅತ್ತೆ 7 after 7 ಪಕಡ ನೋಡಿ ಸತ್ಯವನ್ನ ತಿರ್ತಿ ಬರ್ಪಣ ತುಕ ಇಜಿ 5 after 10 5 after 10 ಅತ್ತದೆ ಅತ್ತೆ ಎನ್ನ 10 after 10 10 after 10 ಇರು 10 after 10 is 20 20 after 10 is 30 ಎಸ್ ವೀಕ್ಷಕರೇ ಕಿಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ ಬ್ರೇಕ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ, ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಅಜ್ಜಲ್ಲ ಇದ್ರ ಪಪ್ಪ ಓಲುಪ್ಪು ಮಲ್ಲೆ ಕರೆಕ್ಟ್ ಬನ್ನಿ ಓಲುಪ್ಪು ಆಫ್ರಿಕಾ ಡೊಪ್ಪುರ ಆಫ್ರಿಕಾದ ಯಾವತ್ತಿ ನಾನು ಕಾಸ್ಗೆ ತಂದ್ರೆ ಆಫ್ರಿಕಾ ಕಾಸ್ಗೆ ತಂದ್ರೆ ಏರೋ ಕೊರ್ಪಿನೋಗ್ಲಿ ಇರೋರು ಅಲ್ಪ ಬಾಸ್ ಇಲ್ಲ ರೀ ಯಾರನ್ನ ಓಕೆ ಕಾಸ್ಗೆ ತಂದು ಬರ್ತಾರೆ ಏಪ ಬರ್ರೆ ಯಾರು ಏಪ ಬರ್ತಾರ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಪೋನ ಆರ್ ಫೋನಾಗ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಇದ್ದಾರ ಅತ್ತೆ ಅಪ್ಪಕ್ಕ ಪೋವಾನ ತರ್ದಿ ಆತ LKG ಇರ್ತೀನಿ ಆರ್ ಫೋನಾಗ ಇರಿ ಕರೆಕ್ಟ್ ಅತಿ ಅತಿ ಇರು ತುಂಬು ಓಲಿದ್ದಾರೆ ತುಂಬು ಆಫ್ರಿಕಾ ಇರ್ತಾರ ಪಕ್ಕದ ಯಾರು ಯಾನ ಅಪ್ಪಿದ ಬರ್ತೇನ ಇದಾಗಿ ಅಮ್ಮಗೆ ಅಮ್ಮ ಹೇಗೆ ಎಡ್ಡೆ ಹಬ್ಬಜಿಗೆ ಇರಾಗ ಎಡ್ಡ ಅಂತಲ್ಲ ಸ್ವಲ್ಪ ಇರಾಗ ಅವಳು ಎಡ್ಡೆ ಹಬ್ಬಜ ಅಮ್ಮ ಕೆಡ್ರ ಹಬ್ಬದ ತಾಯಿಗೆ ಬಿದ ಬರ್ತೀನಿ ಹೇಗೆ ಎಡ್ಡೆ ಹಬ್ಬಜ ಹೆಂಗ್ ಗೊತ್ತಜ್ಜಿ ಇರ್ಕೇಂದಾರ ಇರಿ ತೋರ್ತು
ಅಮ್ಮ ಅದ ಯಾನ್ ಕಿನ್ನಿತ್ತು ಇತ್ತೆ ಬಾರಿ ಮಲ್ಲ ಆಗ್ತಾರೆ ಕೆಲಸ ಹೋಗ್ಬಿಡದೆ ಮೇರೆ ಅದು ಈ ರೀತಿ ಕೇನ್ಲವೆ ಇಲ್ಲ ಪುತ್ ಕೇನ್ಲೆ ನಾನು ಏಪ ಆಫ್ರಿಕಾ ಪೋಪಿನವೆ ಅವೇ ಆಫ್ರಿಕಾ ಡೂಲ್ ಇರ್ತಾರೆ ಈರ್ ಮಲ್ಲ ಕೊಡೆ ಒಬ್ರು ಆಫ್ರಿಕಾ ಪೋಪರೋಡೆ ಒಬ್ರು ಬೊಂಬೈ ಪೋಪಿ ಬೊಂಬೆ ಹೋಗ್ಬಿನಾ ಬೊಂಬೆ ಹೋಗ್ಬಿನಿ ಓಕೆ ಇರ ಪಪ್ಪ ಆಫ್ರಿಕಾ ಹೋಗ್ಬಿನದೆ ಇರ್ನ ಪಪ್ಪ ಹೋಲುಪ್ಪುನು ಇರ್ನ ಪಪ್ಪ ಹೋಲುಪ್ಪುನು ಬೊಂಬೈ ಬೊಂಬೆ ಇಡುಪ್ಪುನಾ ಪಪ್ಪ ಓ ಅವಲಿ ಇತ್ತು ಹೋಲ್ಪೊಪ್ಪುನು ಇತ್ತೆ ಊರು ಇದು ಬೋಬುಜೆ ಇದೆ ಪೋಪಿಜಾರ ಬೊಂಬೆಗೆ ನಾನೇ ಬೊಂಬೆ ಪೋಪಿಜಾರ ಗೊತ್ತಿತ್ತು ನಮ್ದ ದಾತಿ ಕೆಲಸ ಅಂತಾರೆ ಟೈಲರ್ ಟೈಲರಾ ಇವ್ನ ಡ್ರೆಸ್ ಪೂರ ಫುಲ್ಲು ನಾರೇನಾ ಆರೇನ ಫುಲ್ಲುನು ಅಂದೆ ಅಂದ ಅವಳಿ ಮಾರೆ ಎನ್ನ ಡ್ರೆಸ್ ಫುಲ್ಲವೇರ ಅಂದ ಓಕೆ ಓಕೆ ಹೆಂಗ್ ಧರ್ಮಗತ್ತೆ ಕಾಸು ಕೊರಡು ದಾಲಿ ಜೊತೆ ಇಜಿ ಈರೆ ಪನ್ ಬರತ್ತೆ ಪಪ್ಪಡ ಓಕೆ ಪಪ್ಪ ಪಾಪನ ಪಪ್ಪ ಪಾಪನ ಅಂದೆ ಅಮ್ಮ ಪಾಪನ ಪಪ್ಪ ಪಾಪನ ಪಪ್ಪ ಹೇಗ ಅಮ್ಮ ಅತ್ತೆ ಅಮ್ಮ ಜೋರ ಆ ಹೇಗ ಜೋರು ಅಮ್ಮ ಕುತ್ತೆ ಅತ್ತೆ ಸಾಮ ತರ್ಪೇರ ಅಂದತೆ ಕಾಂಡೆ ಲಕ್ಕಿಗುಳ್ಳೆ ತರ್ಪೇರ ಅಂದ ಇರ್ಲ ಕಾಂಡೆ ಬೇಗ ಲಕ್ಕುಜಾರ ಅಂದತೆ ಏತ್ ಗಂಟೆ ಲಕ್ಕೋರಿ ಏತ್ ಗಂಟೆ ಲಕ್ಕೋರಿ 5 ಗಂಟೆ 5 ಗಂಟೆಗೆ ಅಷ್ಟು 10 ಗಂಟೆ 10 ಗಂಟೆಗೆ ಓ ಇರನ್ನೇ ಬಿಟ್ಟಿಟ್ಟು ಸೀದಾ ಇರಿಗೆ ಶಾಲೆಗೆ ಹೋಗ್ಬಿಡ ಯಾ 4 ಗಂಟೆ ಈ 4 ಗಂಟೆ ಲಕ್ಕೋರಿ ಹೇಗೆ 4 ಗಂಟೆ ಒಂದು ಈರ್ ಲಕ್ನೆ ಆವಡೆ ಈರತ್ ಗಂಟೆ ಲಕ್ಕೋರಿ ಗುಪ್ತಾ 10 ಗಂಟೆ ಲಕ್ಕುನಿ 10 ಗಂಟೆ ಲಕ್ಕದ ಈರ್ದೂರ ಹೋಗ್ನಿ ಶಾಲೆಗೆ ಆವಲಿ ಮಾರೆ ಮೊಕಲ್ನ ಶಾಲೆ ಬಾರಿ ಅಡ್ಡೆ ಎಂಕಲೆ ಪುರ ಏಳರಿಗೆ ಪುರ ಬರ್ರೆ ಶಾಲೆದಾಗ ಆವಡ್ ಸೊ ಗುಪ್ತ ಇರ್ನ ಪಪ್ಪ ದಾದ ಕೆಲಸ ಅನ್ಕನು ಮಲ್ಪೆ ಡ್ರೈವರ್ ಹೋಯ್ತ ಡ್ರೈವರ್ ಐಸ್ ಐಸ್ ದ ಲಾರಿ ಓಕೆ ಈ ಡ್ರೈವಿಂಗ್ ಗೊತ್ತು ಜೇರಿಗೆ ಪಪ್ಪಡಕ್ಕೆ ಏನು ಜೇರ ಡ್ರೈವಿಂಗ್ ಮಲ್ಪೆ ಎಂಗ ಬೈಕ್ ಮೋಡ್ರೆ ಗೊತ್ತಲ್ಲ ಬೈಕ್ ಇಂಚು ಬಿಡ್ತೀನಿ ಎಂಗ ಬಸ್ಲ ಕಾಲ ಬಿಡ್ರೆ ಬಸ್ಲ ಕಾಲ ಬಿಡ್ರೆ ಗೊತ್ತಂತೆ ಬಸ್ಲ ಕಾಲ ಎಂಗ ಬೈಕ್ ಬಿಡ್ರೆ ಇರೆ ಬೈಕ್ ಎಂತ ಬರ್ವಿ ಎಂಚ ಬೈಕ್ ಗ್ರೇಟ್ ಒಂದು ರಡ್ ಆಕ್ಸಿಲೇಟರ್ ಸೈಡ್ ರಡ್ ಸೈಡ್ ಎಂಚ ಎಂಚ ಬಿಡ್ತೀನಿ ರೆಡಿ 1 ಬೈಕ್ ಎಂಚ ಬಿಡ್ತೀನಿ ಒಂದು ಮೆರ್ನ ಬೈಕ್ ತುಕ ಪಕೀರ್ನ ಬೈಕ್ ವಕರ್ನ ಬೈಕ್ ಎಂಚ ಬಿಡ್ತೀನಿ ತುಕ ಕಾಂಪಿಟೇಷನ್ ಓಕೆ ಇನ್ನೊಂದು ಒಂದ್ಲೆ ಇತ್ತ ಬೈಕ್ ಎಂಚ ಬಿಡ್ತೀನಿ ತುಕ ರೆಡಿ ಬೈಕ್ ಒಂದ್ಲೆ ಹಾ ಸೌಂಡ್ ಮಾಡ್ಬಿಡ್ಸಿ ಸೌಂಡ್ ಬರೋದು ನಿಂಜಿಂದ ರೆಡಿ 1 ಸ್ಟಾರ್ಟ್ ಅದೊಂದು ಬೈಕ್ ಸೌಂಡೇ ಬರ್ಪುಜಿ ಮಾರ್ರೆ ಬೈಕ್ಗೆ ತುಕ ರೆಡಿ ಬಿಡ್ಲೆ ಬೈಕ್ ಬಿಡ್ಲೆ ಬಿಡ್ಲೆ ಮುಂದೆ ಹೊಡಿಬೋದು ಬೈಕ್ ಹೊಡಿಬೇಕು ಮೊನ್ನೆ ಮಲ್ಪೆ ಬೋದು ಇತ್ತ ಉಳ್ಪ പോകുന്നുണ്ട് ಅಲ್ಪ ಅಲ್ಪ ಮೀಪಿನಿ ಗಾಡಿ ಹೊಲ್ದಿಯಾರಿ ಸ್ಟ್ಯಾಂಡ್ ಬಾಡ್ನೆ ಸೀದಾ ಗಾಡಿ ಸೀದಾ ದೀದ್ ಪೋಯಿ ನೀರು ಇದು ಸೀದಾ ಉಳ್ಪೆ ಮೀಯರ ಪೋಯಿ ನೀರು ಅಂದ್ರೆ ಇರ್ನ ಬೈಕ್ ತುಕ ಎಂಚ ತುಕ ಮೆರ್ನಂಜ್ ಬೈಕ್ ತುಕ ರೆಡಿ ಓ ಮೆರ್ನ ಭಯಂಕರ ಉಂಟು ಮಾರ ಆರ್ನೆಂಜ್ ಬೈಕ್ ಎಂಚ ಆರ್ ಬಲ್ಲೆ ಆತಿ ಪಿ ಓಕೆ ರೆಡಿ ಸಾಲಿಡ್ ಇರ್ನ ಬೈಕ್ ತುಕ ನೀರ್ ಬೈಕ್ ಬಿಟ್ಟು ಪರಿಗತ್ತಾ ಓಕೆ ಓಕೆ ಗುಪ್ತಾ मेरा बाइक ले रेडी बाइक ले बाहर जोड़ दो बाइक ओके स्टार्ट 1 2 3 सोनो स्टार्ट ये स्पीड ऊपर गाड़ी ये स्पीड ऊपर 10 लाख स्पीड పత్తు లైసెన్స్ ఉండేదా ಒಂಜಿ ಕೋಟಿ 1000 ಕೋಟಿ ಅದೇ KTM ಬೈಕ್ ಐರ ಬಸ್ ಐರ ಲಾರಿ ಮೆರ್ನ KTM ಬೈಕ್ ಎನ್ನ ಸೈಕಲ್ ಆವಣೆ ಎನ್ನ ಸೈಕಲ್ ಸೈಕಲ್ ಕಾರ್ ಪೂರ ಆವಡೆ ಎಡ ಇರ ಫೇವರೇಟ್ ಫ್ರೂಟ್ಸ್ फ्रूट्स सकते फ्रूट मैंगो बका grapes बका strawberry बका orange बका
ಕದಾಲಿ ಜಾತಿ. ಓಕೆ ಅನಿಮಲ್ಸ್ ಮಸ್ತ್ ಇಷ್ಟ ಇದೆ. ಅನಿಮಲ್ಸ್ ಲಯನ್. ಹಾ ಅಕಂಜಿ ಡೈನೋಸಾರ್. ಓಹೋ ಡೈನೋಸಾರ್ ಉಂಡಿ ತುಂಡ ಡೈನೋಸಾರಸ್ ಉಂಡಾ ಕಾಡು ಕಾಡುಂಡಿ ಡೈನೋಸಾರಸ್ ಬಕ ಅಕಂಜಿ ಜಿರಾಫ್. ಬಕೊಂಜಿ ಅದೇ ಅದೇ ಓಕೆ ಇದು ಲಯನ್ ಎಂಚ ಮಲ್ಪುಂಡಿ ಲಯನ್ ಎಂಚ ಬುಲ್ ಮೆರ್ನ ಲಯನ್ ತುಕ ಬುಲ್ಪುಜಿ ಸಾರಿ ಅನಿಮಲ್ಸ್ ಬುಲ್ಪುಜಿ ಮನುಷ್ಯರು ಮಾತ್ರ ಬುಲ್ಪು ಕರೆಕ್ಟ್ ಓಕೆ ಲಯನ್ ಎಂಚ ಮಲ್ಪುಂಡು ಲಯನ್ ಎಂಚ ಮಲ್ಪುಂಡು ಓಕೆ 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 ಬಕ್ಕ ಬೇತೆ ಪನ್ನೀರ್ ಜಿರಾಫೆ ಎಂಚ ಮಲ್ಪುಂಡು ಭೂತನ ಅದೇ ಜಿರಾಫೆ ಎಂಚ ನಾಯಿ ಎಂಚ ಒಂದೊಂದು ಮೆರ್ನ ಮೆರಗುಗ ಪುಚ್ಚ ಪುಚ್ಚ ಓಕೆ ಪುಚ್ಚ ಪುಚ್ಚ ಮ್ಯಾವ್ ಮ್ಯಾವ್ ಅನ್ಪುಂಡು ಕಕ್ಕೆ ಎಂಚ ಅನ್ಪುಂಡಿ ಓಕೆ ತೂಕ ಮೆರಗ ಓಕೆ ಇರೆಗೂ ಫೇವ್ರೆಟ್ ಫ್ರೂಟ್ಸ್ ಇಷ್ಟ ಫ್ರೂಟ್ಸ್ ಅಂದ ಮೇಲೆ ಬಂದು ಫ್ರೂಟ್ಸ್ ಸಲಾಡ್ ಐಸ್ ಕ್ರೀಮ್ ಬರೋ ಬಾಡ ಅಂಜ ಐಸ್ ಕ್ರೀಮ್ ಫ್ರೂಟ್ಸ್ ಇಷ್ಟ ಮ್ಯಾಂಗೋ ಬಕ ಆಪಲ್ ಬಕ ಗ್ರೇಪ್ಸ್ ಬಕ ಬಕ ಮೊಸರು ಓಕೆ ಆಡ್ ಸೊ ವೆಜಿಟೇಬಲ್ಸ್ ಇಷ್ಟ ವೆಜಿಟೇಬಲ್ ತರಕಾರಿ ಇಷ್ಟ ಸೊಪ್ಪು ಒಂದು ಪಜಿರೆ ಬಕೋ ವೆಜಿಟೇಬಲ್ಸ್ ಇಷ್ಟ ನೀರುಳ್ಳಿ ಓಕೆ ಬಕ ಟೊಮೆಟೊ ಬಕ ಬೀಟ್ರೂಟ್ ಅನಿಮಲ್ಸ್ ಇಷ್ಟ ಟೈಗರ್ ಬಕ ಮೊಸಳೆ ಯಾನ್ ಅವಳೇ ಮೊಸರು ಬಂದು ಓಕೆ ಮೊಸಳೆ ಬಕ ಬಕೋ ಅನಿಮಲ್ಸ್ ಟೈಗರ್ ಬಕ ಜಿರಾಫೆ ಬಕ ನಾಯಿ ಬಕ ಮೀನು ಮೀನ್ ಇಷ್ಟ ಇದಕ್ಕೆ ಮೀನ್ ಇಷ್ಟ ಬುಟಾಯ್ ಬಕ್ಕ ಇಷ್ಟ ನಂಗೆ ಬಕೋ ಇಷ್ಟ ಬಕ ಬುಟಾಯ್ ಓಕೆ ಸೊ ಟೈಗರ್ ರೇಂಜ್ ಅನ್ಬಿಡಿ ಟೈಗರ್ ಕಫ ಆತನ ಓಕೆ ನಾ ಎಂಜ್ ಅನ್ಬಿಡಿ ಅಂದ್ರಿಂದ ಬೆಕ್ಕಿಗೆ ಎಮ್ಮನಾಗಿ ಎಲಿಫೆಂಟ್ ಎಂಜ್ ಅನ್ಬಿಡು ಎಲಿಫೆಂಟ್ ಎಲಿಫೆಂಟ್ ಎಂಜ್ ಅನ್ಬಿಡು ಈರಿ ಒಳ್ಳೆ ಮತ್ತೆ ನಾಲ್ಕು ಬತ್ತಿ ಪ್ಯಾನ್ ಅಂದೆ ಗುಪ್ತಾ ಇರಗು ಫೇವರೆಟ್ ಫ್ರೂಟ್ಸ್ ಆಪಲ್ ಬಕ ಮ್ಯಾಂಗೋ ಬಕ ಗ್ರೇಪ್ಸ್ ಬಕ ಪರಂದು ಓಕೆ ಪರಂದು ಇಷ್ಟ ಓಕೆ ಸೊ ಅನಿಮಲ್ಸ್ ಇಷ್ಟ ಲಯನ್ ಬಕ ಟೈಗರ್ ಬಕ ಜಿರಾಫ್ ಕಪ್ಪೆ ಇದು ಬೊಯ್ನಿ ಉಂತ ಕಪ್ಪೆ ಎಂಚ ಅನ್ಪುಂಡಿ ಕಪ್ಪೆ ಎಂಚ ಅನ್ಪುಂಡು ಅಂಚನಾ ಪಲ್ಲೆ ಇಂಚಂದು ಇರ್ನ ಕಪ್ಪೆ ಎಂಚ ಸಾಲಿಡ್ ಆದ ಕಪ್ಪೆ ಕಪ್ಪೆ ಎಂಚ ಇರ್ವಾನ್ಪ್ಲೆ ಕಪ್ಪೆ ಎಂಚ ಕೋರಿಯಾ ಅಂತ ಕಪ್ಪೆ ಹೆಂಗ್ ಗೊತ್ತಾಯ್ತು ಓಕೆ ಗುಪ್ತಾ ಇದು ಅನಿಮಲ್ಸ್ ಇತ್ತು ಪಂಡರೆ ಅನಿಮಲ್ಸ್ ಪೂರ ಬಂದಾಂಡೆ ಬರ್ಡ್ಸ್ ಅವು ಇಷ್ಟ ಪಕ್ಕಿ ಬರ್ಡ್ಸ್ ಪಕ್ಕಿ ಅವ ಐಟ್ ಕೆಲವು ಟೈಪ್ ದ ಪಕ್ಕೀಸ್ ಉಂಡತೆ ಹೂ ಪಕ್ಕೀಸ್ ಕಕ್ಕೆನೆ ಟಕ್ಕಿ ಕಕ್ಕೆ ಇಷ್ಟ ನಿಮಗೆ ಬರ್ಡ್ ಎಂಚ ಅವನು ಕಕ್ಕೆ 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 ಎಂಚ ಅವನು ಟೆಸ್ಟಿಕೋ ಟೆಸ್ಟಿಕೋ ಬೇತೆ ಪಕ್ಕಿ ಬರ್ಡ್ ಅಯ್ಯ ಬರ್ಡ್ ಪಕ್ಕಿ ಬರ್ಡ್ಸ್ ಅಪರ ಸೇಮ್ ಪ್ಯಾರಟ್ ಪ್ಯಾರಟ್ ಎಂಚ ಪ್ಯಾರಟ್
ಪ್ಯಾರೆಟ್ ಇಂಚ ಏ ಪ್ಯಾರೆಟ್ ಇಂಚ ಹಾಕ್ಬಿಡಿ ಪ್ಯಾರೆಟ್ ಆಯ್ತು ಹಾಕ್ಬಿಡ ಗೊತ್ತಜ್ಜಿ ಓಕೆ ಓಕೆ ಸೊ ಅಚ್ಚಲ್ರಿ ಎಷ್ಟು ಗಂಟೆ ಲಕ್ಕು ನೀರು ಕಾಂಡೆ 4 ಗಂಟೆ ಲಕ್ಕದ ಅದೇ ಬಕ್ಕ ಇನ್ನು ಕಾಂಡದ ತಿಂಡಿ ಇರ್ತೀನಿ ನೀರ್ ದೋಸೆ ಎತ್ತೀನಿ ನೀರ್ ದೋಸೆಗೆ ಮುರ್ಕವರೆಗೆ ಎಂಜಿನ್ ಎತ್ತೀನಿ ಸಾಸ್ ಎತ್ತೀನಿ ಸಾಕ್ಸ್ ಅರ್ಧದ್ದು ಕೂಡ ಆಯ್ಕೆ ಬಾಂಡ ಟೊಮೆಟೊ ಸಾಸ್ ಓಕೆ ಓಕೆ ಟೊಮೆಟೊ ಸಾಸ್ ಅಂದ್ರೆ ಅದೇ ಕುಂಟಿ ಸಾಸ್ ಟೊಮೆಟೊ ಓಕೆ ಓಕೆ ಸೊ ಅತ್ತೆ ಇರುತ್ತೆ ಹಠ ಮಲ್ಪುಜಾರ ಹಠ ಕೊಂಡ ಜೋರು ಗಲಾಟೆ ಬರ್ ಮಲ್ಪುಜಾರಿ ಮಲ್ಪುಜಾರಿ ಪಕ್ಕ ಇವ್ರು ಮಸ್ತ್ ಪಾಪ ನೀರು ಈ ಪಕ್ಕಡೆ ಮಾಡ್ಜಿ ಓ ಇವ್ರು ಇತರದ್ದು ಪಾತ್ರೆ ಸುಳ್ಳ ಇತರದ್ದು ಪಾತ್ರೆ ಸುಳ್ಳ ಇತ್ತ ಪಾತ್ರೆ ಸತ್ಯ ಎಕಡೆ ಪಾತ್ರೆ ಪುರ ಸುಳ್ಳು ಅಂದ್ರೆ ಅದೇ ಹೋಗ್ರಿ ಮನ್ಪುಜಾರ ಅದೇರಿ ಈ ಮಂచి ಪಾಪ ఏ ಪುರ ಬೈದ್ರಿ ಇಲ್ಲಾರ್ದು ಏರ್ ಪುರ ಬೈದ್ರಿ ಇರ್ಬೇಕಾ ಕರೆಕ್ಟ್ ಇರ್ನಿ ಇಲ್ಲಾರ್ದು ಏರ್ ಬೈದೇರಿ ಇರ್ನಿ ಇಲ್ಲಾರ್ದು ಏರ್ ಬೈದೇರಿ ಏರ್ ಬೈದೇರಿ ಅಮ್ಮ ಬೈಜಾರ ಹೆಂಗ್ ನೆನಪಿ ಮಾರ ಅಮ್ಮನ ಬದರ್ದದೆ ಅರುಣ ಓಕೆ ಪಕ್ಕ ಬೇತ ಏರ್ ಬೈದೇರಿ ಓಲ್ ಅನ್ನಿ ಓಲ್ಲಿ ಅನ್ನಿ ಅನ್ನಿ ಓಲ್ಲಿ ಅನ್ನಿ ಬರ್ಕಳದ ಮೂಲಿ ಏರ್ ಬೈದಿರ ಬಲ್ಲೆ ಮೂಲಿ ಏರ್ ಬೈದಿರಿ ಅಮ್ಮ ಪಕ್ಕ ಅಕ್ಕನ ಬದರ್ತದೆ ಬೆಂಡೆ ಅಕ್ಕ ಏನ್ ದಾದಿತ್ತು ಪಲ್ಲೆ ಬ್ರೆಂಡ್ ಅಕ್ಕ ಓಕೆ ಈ ರೇಂಜಲ್ಲಿ ಇಪ್ಪು ಅಕ್ಕನ ಬ್ರೆಂಡ್ ಅಕ್ಕ ಅಂಜ ಅನ್ಬಿಡಿ ಓಕೆ ಬ್ರೆಂಡ್ ಅಕ್ಕ ಪಾಪನೆ ಇರೇಂಜ ಗೊತ್ತಿ ಜೋರು ಇರೇಂಜ ಗೊತ್ತಾನ ಜೋರು ಅದೇ ಬ್ರೆಂಡ್ ಅಕ್ಕ ಇರ ದಾತ ಕಂತ ಕೊರ್ಪೇರು ಬ್ರೆಂಡ್ ಅಕ್ಕ ದಾತ ಕಂತ ಕೊರ್ಪೇರು ಚಾಕ್ಲೇಟ್ ಪೂರ ಕನ್ನೊಂದು ಬಾಪಿನಿ ಕನ್ನತ್ ಕೊರ್ಪೇರ ಇರ ಗೋ ಚಾಕ್ಲೇಟ್ ಇಷ್ಟ ಆಗಿ ಯಾರ ಗೊತ್ತುಂಡ ಇರ ಡೈರಿ ಓ ಚಾಕ್ಲೇಟ್ ಇಷ್ಟ ಗೊತ್ತುಂಡ ಓ ಚಾಕ್ಲೇಟ್ ಇರೆ ಪೂರ ಚಾಕ್ಲೇಟ್ ಇಷ್ಟ ಅದೇ ಓಕೆ ಓಕೆ ಸೊ ಇರೆಗೂ ಚಾಕ್ಲೇಟ್ ಇಷ್ಟ ಡೈರಿ ಮಿಲ್ಕ್ ಇದು ಇಲ್ಲ ಎಷ್ಟು ಜನ ಉಳ್ಳೇರಿ ಇಲ್ಲಡೆ 7 ಏರ್ಪುರ ಮಾಮ ಅಜ್ಜ ಅಮ್ಮ ಪಪ್ಪ ಮಾಮಿ ಅನ್ನೆ ಒರಿ ಮಿಸ್ಸಿಂಗ್ ಮಾರಿ ಏರೋ 8 ಜನ ಇನ್ ಮಾತ್ರ ಪುರಂಜೇರಿ ಅಮ್ಮ ಮೂಲ ಅನ್ನದೆ ಅಮ್ಮ ಅವು ಏರೋ ಕುಡಂಜೇರ ಮಿಸ್ಸಿಂಗ್ ಉಳ್ಳೇದು ಅಜ್ಜನ ಬದಲದೆ ಅಕ್ಕಲ ದೊಡ್ಡಲ್ಲ ಮಿಸ್ ಏರ್ರೆ ಅಕ್ಕಲ ದೊಡ್ಡಲ್ಲ ಮಿಸ್ಸಿಗೆ ಕರೆಕ್ಟ್ ಭಯಂಕರ ಒಳ್ಳೆಯರು ಮಾರ ಬೇರೆ ಅಕ್ಕಲ ದೊಡ್ಡಲ್ಲ ಮಿಸ್ ಕರೆಕ್ಟ್ ಬಂಡರಿ ಇದೆ ಅಂದ್ ಕರೆಕ್ಟ್ ಅಕ್ಕಲ ಹಾ ಅವು ಅಂದ್ ಭಯಂಕರ ಪಾಟಿಲ್ಲರಾ ಓಕೆ ಆ ಪಾಟಿ 7 ಜನ ಉಳ್ಳಿರುತ್ತೆ 7 ಜನಕ್ಕಿಂತ ಐಟಿ ಏರ್ ಮಸ್ತ್ ಪಾಪ ಇರಿ ಮಸ್ತ್ ಪಾಪ ಏರಿ ಅಣ್ಣ ಏರು ಅಣ್ಣೆ ಅಮ್ಮನ ಅಣ್ಣೆ ಇರಗ 6 ಅಣ್ಣೆನ ಏ ಪೋಪಿಂಗ್ ಪೋಪಿನ ಅಡಿಗೆ ಆಯ್ತ ಮಾರ್ರೆ ಗುಪ್ತನ ಅಡಿಗೆ ಪೋಪಿಡಿ ಗುಪ್ತ ಏನ್ ಉಳ್ಳು ಇಲ್ಲಡಿ ಏನ್ ಉಳ್ಳರಿ 4 ಇಯರ್ ಪುರ ಅಮ್ಮ ಪಪ್ಪ ಅನ್ನಿ ಅಣ್ಣನ ಪುತ್ರದದೆ ಗೌತಮ್ ದಾದಾ ಅನ್ಕೊಂಡು ಗೌತಮ್ ದಾದಾ ಅನ್ಕೊಂಡು ದಾದಿ ಕೆಲಸ ಮಾಡ್ತಾರೆ ಶಾಲೆ ಹೋಗೋದಿಲ್ಲ 8ನೇ ಕ್ಲಾಸ್ ಯಾರು ಫಿಫ್ತ್ ಸ್ಟ್ಯಾಂಡರ್ಡ್ ಮರಕ್ ಬಿತ್ತವೆ ಗೌತಮ್ಮೆ ಏರೇ ಮರಕ್ ಬಿತ್ತವೆ ಏರೇ ಗೌತಮ್ ಮರಕ್ ಬಿತ್ತರ್ನು ನಂಗಿ ಕುಕ್ಕು ಹೋಯದೆ ಓ ದೇವ ಕುಕ್ಕು ಮಲ ಮರಕ್ ಕುಕ್ಕಿನಿ ನಿಕ್ಕು ದಾದಾ ಅಲ್ಪರು ಕುಕ್ಕು ಅಂಜ ಅನ್ಬಿಡ ಬಟ್ ಈ ರೇಂಜ್ ಅನ್ಬಿಡ್ತೈತೆ ಗೌತಿತ್ತೆ ಮರತ್ತ ಮಿತ್ತರು ಅಪ್ಪಾಗ ದಾದ ಅನ್ಬಾರ ಗೌತಿ ತುಪ್ಪಿನ ದಾದ ಇದು ಗೌತರು ತಿರ್ತವಲ್ಲ ಅಂಜ
ಬಕ್ಕಿಂಚ ನೆನಪಿನೀರಿ ಪಕ್ಕಿನ ಕಿಂಜಿ ಬಸಲು ಓ ಇರುತ್ತೆ ಕಳಪನ್ನು ಏ ಗೌತ ಪಕ್ಕಿದ ಕಿಂಡಿ ಅಂಜದೆ ಅಂಜನಾ ಇದು ಗೌತು ಡ್ಯಾಗ್ ಇದು ಎಲ್ಲರೂ ಗೊತ್ತುಂಡ ಮರಕ್ ಮಿತ್ತರ್ನವರ ಪೂರಾಗೆಲ್ಲ ಗೊತ್ತು ಊರಾಗಲ್ಲ ಗೊತ್ತುಂಡು ಅಮ್ಮ ನೆನಪಿದ್ದೀರ ಮೀಲ್ ಬಟ್ವೆ ಅಮ್ಮ ನೆನಪಿದ್ದೀರ ಮೀಲ ಬಟ್ವೆ ಮೀನ ಬತ್ತೀರಾ ಓಲ್ಪ ಮೀನ್ ಬತ್ತನು ಮಲ್ಲ ತೋಡು ಮಲ್ಲ ತೊಟ್ಟು ಓ ಮೀನ್ ಬರ್ಕೊಡು ಬೂಟೈ ಪುರ ನಂಗೆ ಬೂಟೈ ಬರು ತೋಡು ಇನ್ನ ತೋಡು ಹೆಂಗ್ ಕೊಂಚೂರು ಪಲ್ಲೆ ಪ್ಲೀಸ್ ಜಾಲ ಬರ್ತಾರೆ ನಂಗೆ ಬೂಟಾಯಿ ಬರ್ತಾರೆ ಹೆಂಗ್ ಪೂರ ಬೀಚ್ ಬೀಚ್ ಬತ್ತುಜಿ ಹೇಗೆ ಬೀಚ್ ಬತ್ತುಜಿ ತೋಡು ಪುರ ನಂಗೆ ಬಕ್ಕ ಏನೋ ಬೂಟಾಯಿ ಆಗಲೇ ಬೀಚ್ ಸ್ವಿಮ್ಮಿಂಗ್ ಬಲ್ತು ಸ್ವಿಮ್ಮಿಂಗ್ ತೋಡು ಸ್ವಿಮ್ಮಿಂಗ್ ಮಾಡ್ಬಿಡಿ ಅಟ್ಟು ತೋಡು ಮಿತ್ತು ಸೊನ್ ತೋಡು ಮಿತ್ತು ಮೀನ್ ಬತ್ತನೆ ಓಕೆ ಗುಪ್ತಾ ಅವು ಕುಕ್ಕುದ ಮರಕ್ಕೆ ಏರ್ ಹೋಗ್ಬಿಡಿ ಅನ್ನೇ ಹೋಗ್ಬಿಡ ಓಕೆ ಈರ ಹೋಗ್ರ ಕುಕ್ಕುದ ಮರಕ್ಕೂ ನಿಜ ಹೋಗ್ಬಾರದ ಓಕೆ ಆನೆ ಒಂಜಿ ಕುಕ್ಕುದ ಮರಕ್ಕೆ ಒಂಜಿ ಮಿತ್ತರ್ಗ ಅದೇ ಓಕೆ ಒಂಜಿ ಕಿಂಜ ಬ್ರೇಕ್ ಆಯ್ತಂಗ ಹೌದಾ ಓಕೆ ಸೊ ವೀಕ್ಷಕರು ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ಕಾರ್ಯಕ್ರಮ ಮುಂದುವರಿಯುತ್ತೆ. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಆಕ್ಚುಲಿ ಇದಕ್ಕೆ ಜ್ಯೂಸ್ ಪೂರ ಭಾರಿ ಇಷ್ಟ ಅದೇ. ಒಂದು ನಂದಿನಿ ಸೈಡ್ ದಿರಿಗೆ ಒಂದು ಜ್ಯೂಸ್ ಕೊಡ್ತೀರಿ, ಒಂದು ಪರ್ದೆ ಹೆಂಗ್ ಪನೋಡು ಎಂಚುಂಟು ಒಂದು ಅವೇ ಪತಂದು ಕೊಡ್ಚಾ ಬೀವನ್ ಒಂದು ನಂದಿನ ಸೈಡ್ ಒಂಜಿ ಜ್ಯೂಸ್ ಉಂಡು ಇದಕ್ಕೆ ಪರ್ದೆ ಪನೋಡಿದ್ದೆ ಏ ಶೋಕ್ ಆತನಂದು ಬೋರ್ಡ ಕೂಡ ಒಂಜಿ ಅಪುರ ಪನೋಡಿ ಅವೇ. ಓಕೆ ಎಸ್ ಗುಪ್ತಾ ಒಂದು ಇರೇಗಿಲ್ಲ ಒಂಜಿ ಜ್ಯೂಸ್. ಓಕೆ ಒಂದು ಫುಲ್ ಪರೋಡೆ ನಂದಿನ ಸೈಡ್ ಇರ್ತದೆ ಒಂಜಿ ಜ್ಯೂಸ್ ಇರೇಗಿ ಅವೇ ಇದ್ದೇ ತಿರ್ತಂದೆ ಈಗ. ಓಕೆ ಇಂದ ಪದಲ್ಲಿ ಓಕೆ ಗುಪ್ತಾ ಹೆಂಚಾಡ್ತೀನಿ ಜ್ಯೂಸ್ ಸೂಪರ್ ಇತ್ತನಾ? ಅಯ್ಯೋ ಆತ ಶೋಕ್ ಇತ್ತೇನೆ ತುಲೆ ಸೂಪರ್ ಜ್ಯೂಸ್. ಒಂದು ಪಪ್ಪಳ ಮಾಡೋಡು ಒಂದೇ ಜ್ಯೂಸ್ ಕಂಡ್ರೆ ಯಾಕೆ ಗುರ್ತದಿಲ್ಲ ಬಾದಾಮ್ ಫ್ಲೇವರ್ಡ್ ಮಿಲ್ಕ್ ನಂದಿನ ಅವೇ ಬಾರಿ ಶೋಕ್ ಅದೇ ಸೂಪರ್. ಇರಾಗ ಏನ್ ಚಾಡಿ ಎಡದ್ ಸೂಪರ್ ಹೆಂಚ ಸೂಪರ್ ಈ ಪರ್ನ ಎಂಕ್ ಬಾರಿ ಆಸೆ ಅಪ್ಪ ಮಾರೆ ಪರೋಡು ಒಂದು. ಓಕೆ ಬಾರಿ ಖುಷಿ ಅನ್ನತೆ ಇರಾಗ. ಓಕೆ ಒಂದು ಇತ್ತ ಪಪ್ಪಡ ಪನೋಡು ಕಂಡ್ರಿಗೆ ಅವೇ. ಓಕೆ ಇರಾಗ ಹೆಂಚ ಆತೀನಿ ಲ್ಯಾಕ್ ಆತನೆ. ಓಕೆ ಮಸ್ತ್ ಶೋಕ್ ಇತ್ತು ನನ್ನದ್ದೆ. ಓಕೆ ಒಂದು ಪಪ್ಪಡ ಮಾಡೋಡು ಕಂಡ್ರೆ ಆಪ್ರಿಕೋಡ್ ತಿಕ್ಕು ನಂದು ಆಪ್ರಿಕೋಡ್ ತಿಕ್ಕು ನಿಂಗೊಂದು ಅವೇ ನೇ ನಂದಿನಿ ಬಾದಾಮ್ ಫ್ಲೇವರ್ಡ್ ಮಿಲ್ಕ್ ಅವೇ ಮಾಡೋಡು. ಯಾರು ಬರ ಬೈದಾರೆ ಇಲ್ಲಾರು? ಯಾರು ಬೈದಾರೆ ಇಲ್ಲಾರು? ಬಕ್ಕ ಅಮ್ಮ ಬಕ್ಕ ಪಪ್ಪ ಬೈದಾರ ಬಗ್ಗೆ ಯಾರು ಬೈದಾರೆ? ಅಜ್ಜ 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 ಬೈದಾರೆ. ಓಕೆ ಅಜ್ಜ ಬೈದಾರೆ ಬಕ್ಕ ದೊಡ್ಡ ಬಕ್ಕ ಮಾಮ ಮಾಮಿ ನಿರ್ನ ಮಾಮಿ ಆವಾಡ್. ಓಕೆ ಉಪ್ಪರ್. ಓಕೆ ಸುಜಲ್ ಇತ್ತೆ ಏರ್ ಇತ್ತೆ ಅಮ್ಮ ಚಲ ಆಯ್ತಲ್ಲ. ಓಕೆ ಅಮ್ಮ ನಮಸ್ತೆ. ನಮಸ್ತೆ ಇರ ಬುದರ ಇಂಚ ಅರುಣ. ಓಕೆ ಇವ್ರು ತುಂಬಾ ಆಪ್ರಿಕೋಡ್ ಇತ್ತಾರ ಅಂದ ಅದಾಗಿರಿ ಇಷ್ಟ ಆಯ್ಜಿಗೆ ಮೇಲೆ ಬಾರಿ ಬೇಜಾರು ಪಾತ್ರ ಅಂದ್ರೆ ತೊಲೆ ಆನೆ ಅಮ್ಮ ಇಷ್ಟ ಆಯ್ಜಿ ಪೂರ ಪೇದ ಬರ್ತಾರೆ ಎಂಕ್ ಉಪ್ಪುಡು ಬಾರಿ ಮನಸ್ಸಿತ್ತು ಇರ್ತಾರ ಅದಾಗಿರ ಅಂತಾರ
ಆಕ್ಚುಲಿ ಅಂದ್ ಸೆಕೆಂಡ್ ಡೆಲಿವರಿ ಬತ್ತಿ ನೀವು ಓ ಅಂದ ಓಕೆ ಓಕೆ 1 ಇಯರ್ ಆತಿಜಿ ಪಣ 1 ಇಯರ್ ಅನ್ ಬತ್ತದ ಅಲ್ಲಿಗೆ ನನ್ನ ಎಲ್ಲಂಜಿ 24 1 ಇಯರ್ ಅಂತ ಬಕ ನೆಕ್ಸ್ಟ್ ಪೋತುಜಿ ಕೂಡ 4 ಅಂಡೆ ವಿಚಾರ ಜಾಬ್ ಚೇಂಜ್ ಮಾಡ್ತೇವೆ ಅಲ್ಪನೆ ಓಕೆ ಓಕೆ ಸೊ ಮೇರೆ ಇಲ್ಲಡೆಂಚ ಪಾಪನೆ ಈ ತೆಲ್ಪಲ ಒಂಚೂರು ಹೆಂಗ್ ಕೊಡಿಗೆ ಅಪ್ಪ ಮಾರೆ ಪಾಪಗೆ ರಂದೆ ಪಾಪಗೆ ಭಯಂಕರ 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 ಪೋಕ್ರಿಗೆ ಇದೆ ಈ ಯಾರು ಬಂದಿರು ಅಮ್ಮ ಬಂದಿರು ಆರು ಪಕ್ಕದ ಪಕ್ಕ ಮೇರ್ ಬಂದು ಇಡ್ ಜೋರ್ಗೆ ಅಂದ ಅದಾಗೆ ಜೋರು ಕೊತ್ತಂಬರಿ ಓಕೆ ದಾಗಿ ದಾಗಿ ಮೇರಿದ್ದ ಒನಸ್ ಮಾಡ್ಬಿಡ ಬರೀ ಆಟ ಅನ್ಬೋದಾ ಒಣಸು ಮಲ್ಪರೆಗ್ ಖಾಲಿ ಚಕ್ಕುಲಿ ಮೀ ಫಿಶ್ ಬುಜಿ ಚಿಕನ್ ಬುಜಿ ಚಿಕನ್ ಕಬಾಬ್ ಮಾತ್ರ ಚಿಕನ್ ಕಬಾಬ್ ಮಾತ್ರ ಬೋಟಿ ಓಕೆ ಓಕೆ ಇದು ಅವೇ ಒನಸ್ ಅವೇನಾ ಚಕ್ಕುಲಿ ಪುರ ಸೊ ಬೇರೆ ಇಲ್ಲ ಡ್ಯಾನ್ಸ್ ಮಾಡ್ತಾರೆ ಇಂತ ಡ್ಯಾನ್ಸ್ ಪೀಲಿ ಅಡ್ಡನಪ್ಪೆ ಅಂದ್ರೆ ಅವೇ ಯಾರಿದ್ದೆ ಪೊನ್ನೂಲು ಏನ ಪೊನ್ನೂಲು ತಾಸದ ಪೆಟ್ಟು ಭಯಂಕರ ನಲ್ಪು ಇರುತ್ತೆ ಪಿಲಿ ಪಂಡ ಭಾರಿ ಇಷ್ಟ ಓಕೆ ಮೇರೆ ಫ್ಯೂಚರ್ ತಾತ ಅವಡು ಇರೋ ನಂಗೆ ಆಸೆ ಎಂಕಲ್ಲ ಸಾಯಾಗ ಏನೋ ಅವೇರೆ ಉಂಡವೆ ದಾದ ಟ್ಯಾಲೆಂಟ್ ನೋಟಿಸ್ ಮಾಡ್ತ ಪ್ರಕಾರ ಅಯ್ಯ ಪೂರ ಇಡ್ಲ ಮಸ್ತ್ ಆಕ್ಟಿವ್ ಓಕೆ ವೈಟ್ಲ ಒಂದಿಜ್ಜೆ ಪೂರ ಸ್ಕೂಲ್ ಉಡ್ಲ ಪನ್ಪೆ ಮಸ್ತ್ ಆಕ್ಟಿವ್ ಅಲ್ಲೇ ಮಸ್ತ್ ಆಕ್ಟಿವ್ ಅಲ್ಲರಿಗೆ ಇದು ನಾವ್ ಎಲ್ಲಿಡ್ಬೇಕು ಆಕ್ಟಿವ್ ಅಡ್ಬೋಲೆ ಓಕೆ ಬಟ್ ಸೊ ಮೇರಿದ್ದ ಫ್ಯೂಚರ್ 100% ಎಂಚಿನ ನಂಗೆ ಆಪೇರ್ ಮಾತ್ರ ಅದೇ ಹೀರೋ ಹೀರೋ ಆಪರೆ ಪಿಕ್ಚರ್ದ ಅಲ್ಲೇ ಕರೆಕ್ಟ್ ಹೀರೋ ಆಪೇರ್ಗೆ ಮೇರ್ ತೂಕ ಮೇರೆ ಹೀರೋ ಆಪೇರ್ ಎಂಜಿನ ಆಪೇರ್ ಅಂತ ಸೊ ಮೇರ್ದದ್ದು ಮೇರ್ ಕಸಿನ ಅಕ್ಕನ ಎನ್ನ ಕಸಿನ್ ಆಕ್ಚುಲಿ ಅರ್ರ ಕಸಿನ ಅರಡಂಚೂರು ಪಾತ್ರೆ ಇಂಚಿನ ಪುದರ್ ಇನ್ನು ಬೆಂಡೆ ಅಕ್ಕಗೆ ಬೃಂದ ಓ ಬೃಂದೆ ಈರ್ ಮಾರೆ ಫುಲ್ ಬೆಂಡೆ ಪುರ ಮಾಡ್ತದ ಬಲ್ಲೆ ಕೂಡ ಬಲ್ಲೆ ಬೃಂದ ಅಕ್ಕ ಓಕೆ ಓಕೆ ಸೊ ಬೃಂದ ದಾದ ಮಾಡ್ತಂದುಲ್ಲ ರೀ ಡಿಗ್ರಿ ಅಂಡ ಓಕೆ ಡಿಗ್ರಿ ಪಕ್ಕ ಮೂಲ ಮೇರೆ ಟ್ಯೂಷನ್ ಜಾಬ್ ಸರ್ಚ್ ಮಾಡ್ತಂದಾರ ಮೇರೆ ಜಾಬ್ ಸರ್ಚ್ ಮಾಡ್ತಂದುಲ್ಲರಿಗೆ ದಾದ ಅನ್ಬಿಟ್ಟಿದ್ದೆ ಗೊತ್ತು ಜೊತೆ ಓ ಜಾಬ್ ಬೋರ್ಡ್ ಕೇನ್ಲೆ ಜಾಬ್ ಅಂಡೇನೆ ಕೆಲಸ ನಾಡೊಂದು ಅದು ಎಂಚ ಇಂಚ ಮೇರೆ ಪಂಡ ಬಾರಿ ಇಷ್ಟ ನೀರಿಗೆ ಅಂದ ಓಕೆ ಪೆಟ್ಟು ಪುರ ಅಪ್ನೆ ನಿಕಲಿಗೆ 2 ಜನ ಹೆಚ್ಚಿ ಅಣ್ಣ ಒಂಜಿ 2 ವೀಕ್ಸ್ ಪುರ ಆತದ ಪೆಟ್ಟು ಒಂಜಿ ರಿಮೋಟ್ ದಂಜಿ ವಿಚಾರ ಬೈದ ರಿಮೋಟ್ ಗೆ ಬರ್ಪಡದೆ ರಿಮೋಟ್ ಗೆ ಬರ್ಪಡು ಹಲೋ ರಿಮೋಟ್ ಗೆ ಬರ್ಪಡು ಅಂಚ ಆಬಾಡ್ ಸೊ ಆಲ್ ದ ಬೆಸ್ಟ್ ಇದೆ ಓಕೆ ಬಾಯ್ ಏರ್ ಬೈದಿರಿ ಇಲ್ಲದೆ ಅಮ್ಮ ಬೈದರೆ ಸೊ ಅಮ್ಮನ ಬುದರ್ದಾದೆ ಪೂರ್ಣಿಮಾ ಓಕೆ ಎಂಚ ಅಮ್ಮ ಬಾಪತ್ತೆ ಮಸ್ತ್ ಕುಟ್ಟುವರೆ ಅದು ವಿಷಯ ಇಜ್ಜ ಕುಟ್ಟುನೇಕ್ ಒಟ್ರಾಸಿ ಹಾಕುನು ಹೋಯ್ತು ಒಂದು ಕೈಲಿಡ್ ಪುರ ಹಾಕುನ್ಗೈತೆ ಕೈಲಿಡ್ ಪುರ ದೋಸೆದ ಪುರ ಒಂದೈತೆ ಕೈಟ್ ಹಾಕುನ ಓಕೆ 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 ಆವಡು ಹಾಕು ದಾದ ಅಮ್ಮನ ಕೇನು ಬ್ಯಾಗ್ ಹಾಕುನೊಂದು ತೂಕ ಆಪಣ ಉಂತವರ ಆಪಣ ತೂಕ ಬಿಡ್ಚ ಹಾಕೊಂಡೆ ಪಡ ನಮಸ್ತೆ ಮೇಡಮ್ ನಮಸ್ತೆ ತಪ್ಪುದಾರೆ ಪೂರ್ಣಿಮಾ ಪೂರ್ಣಿಮಾ ಮಂಡ್ಯರು ಪೂರ್ಣಿಮೆ ಮಾರ ಆಯ್ತಾ ಇಂಕ ಕೊಂಚಿತ್ತ ಮೇನ್ ಕಂಪ್ಲೇಂಟ್ ಕೊಡ್ತೀನಿ ಅದಕ್ಕೆ ಹಾಕೊಂಡಿ ಬ್ಯಾಗ್ ಹಾಕು ಇದು ಒಂದೆಟ್ಟು ದೋಸೆದ ಕೈಲಿಡು ಪುರ ಹಾಕುವರಿಗೆ ಬಕೊಯ್ದು ಹಾಕು ತೋಪಿಡು ಪುರ ದರ್ಪರಿಗೆ ಇಜ್ಜ ಓಕೆ ಕೈಟಾ ದಾಗಿ ಅದೇ ಕರೆಕ್ಟ್ ಪನ್ನಕ್ಕೆ ಎಂಜಿನ ಹಾಕೊಡು ಬಗೆ ಎಂಜಿನ ಇತ್ತ ಎಂಜಿನ ಹಾಕೊಂಡು ಬಿಡ್ತೀನಿ ಬರೋಡಾನೆ ಹಾಕಡ ಓ ಅರೆ ಪಂಡ ಇವ್ರು ಹಾಕೊಂಡು ಬಾರಿ ಖುಷಿ ಅದೇ ಓಕೆ ತೂಕ ನನ್ನದು ಹಾಕ್ಲಿ ಅವೇ ಓಕೆ ಇತ್ತ ಕೈಲಿಂಡದ್ದು ತೋಪಡಿ ಹಾಕ್ಲಿ ಓಕೆ ಸೊ ಮೇರೆ ಇದಿಲ್ಲಡೆ ಈರ್ ಮಂದಿನ ಕಜಿಪು ಇಷ್ಟ ಮೊಸರು ಇಷ್ಟ ಅವೇ ರೇಗಡ್ ಬನ್ನಿ ಮೊಸರು ಓಕೆ ಮೊಸರು ಇಷ್ಟ ಕಮ್ಮಿ ಆಪಣದು ಚೀಪ್ ಆಪ್ ಅದೇ ಅಂತ ಓಕೆ ಸೊ ಅಂಚದು ಮೇರೆ ಮೊಸರು ಇಷ್ಟ ಓಕೆ ಸೊ ಮೇರೆ ಇಲ್ಲಡೆ ಇಂಚ ಮತ್ತೆ ಪೋಕ್ರಿ ಜಾಸ್ತಿ ಕೆಲವು ಸತಿ ಪೋಕ್ರಿ ಮಾಡ್ಬೇ ಸತಿ ಪನ್ನಕ್ಕೆ ಜಾಸ್ತಿ ನಾನು ಕೈಲ್ದೆ ಬರು ಅದೇ ಓಕೆ ಆವಡ್ ಸೊ ಮೇರೆ ಫ್ಯೂಚರ್ ದಾದ ಆಪರೆ ಏನು ಆಸೆ ಎನ್ನ
ಮಜದಲ್ಲಿ ಪನ ಆಯ್ಗ ಹೋಯ್ಟ್ ಇಂಟ್ರೆಸ್ಟ್ ಓಕೆ ಯಾರಿಗೆ ಹೋಯ್ತು ಇಂಟ್ರೆಸ್ಟ್ ಉಂಟು ಐತೆ ಸದ್ಯ ಡ್ರಾಯಿಂಗ್ ಪೂರ ಎಡ್ಡೆ ಮಲ್ಪ ಓಕೆ ಡ್ರಾಯಿಂಗ್ಸ್ ಪೂರ ಎಡ್ಡೆ ಮಲ್ಪೇರು ಓಕೆ ಡ್ಯಾನ್ಸ್ ಮಲ್ಪೇರೆ ಹಾ ಡ್ಯಾನ್ಸ್ ಮಲ್ಪೆ ಅಂದ ಡ್ರಾಯಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಆಯ್ತು ಅವನು ಡ್ಯಾನ್ಸ್ ಟಿವಿದ ಮಿತ್ರರು ಅಂತ ಡ್ಯಾನ್ಸ್ ಮಾಡ್ತಾರೆ ನಿಜ ನಿಜ ಮಲ್ಸಾರ ಸ್ಟೇಜ್ ಸಾರಿ ಹೆಂಗ ಟಿವಿ ಸ್ಟೇಜ್ ಮಲ್ದಿನಿ ಇದೆ ಓಕೆ ಓಕೆ ಸ್ಟೇಜ್ ಇಟ್ಟು ಅಮ್ಮಗೆ ಡ್ಯಾನ್ಸ್ ಕಲ್ಪವರ ಓಕೆ ಓಕೆ ಸೊ ಪಪ್ಪದಾದ ಕೆಲಸ ಮಾಡ್ತಾರೆ ಟೈಲರ್ ಅಂದ ಓಕೆ ಅಂಚ ಮೇರೆ ಡ್ರೆಸ್ ಪೂರ ಮೇ ಆರೆ ಪೊಲ್ಲು ಅಂದ ಓಕೆ ಅಂದ ಬಟ್ ಮೇರೆ ಪಂಡರೆ ಧ್ಯಾನ ಡ್ರೆಸ್ ಕೊರ್ನ ವಿತೌಟ್ ಎನಿ ಪಂಡ ಕಾಸು ಕೊರ್ಜಿನ ಮಲ್ಲೇಜ್ ಮೇರೆ ಪಂಡರೆ ಇರ್ಲಿ ಇರುತ್ತೆ ಸಪೋರ್ಟ್ ಓಕೆ ಓಕೆ ಬಕ್ಕ ಅಲ್ಪ ಬತ್ ಕ್ಲೋಸ್ ಫ್ರೆಂಡ್ ಜನ ಒಟ್ಟು ಆತೆ ಪೂರ ಕ್ವೆಶ್ಚನ್ ಗೆ ಅಲ್ಲ ಕ್ವೆಶ್ಚನ್ ಪೂರ ಒಮ್ಮೆ ಆನ್ಸರ್ ಕಾಂಡೆ ಬರ್ಬೇರೆ ಮೇರೆ ಆಲಿದ್ದಂಡ ಆಪಜೆ ಗಂಚ ಆತೆ ಗುಪ್ತಾ ಈ ಬುಲ್ಪುರ್ ಚೇಕ್ ದ್ಯಾಕ್ ಬುಲ್ಪುರ್ ಗುಪ್ತಾ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಓಕೆ ಗುಪ್ತಾ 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 ಇರ್ ದ್ಯಾ ಬುಲ್ಪುನು ಏರ್ ಬೈದಿರಿತ್ತ ಗುಪ್ತಾ ಇಲ್ಲಡೆ ಅದಕ್ಕೇನು ಅಂದೆ ಅಮ್ಮ ಅಮ್ಮ ಪಪ್ಪ ಒಳ್ಳೆರಿ ಅಮ್ಮ ಮಾತ್ರ ಬೈದನಾ ಅಮ್ಮ ಮಾತ್ರ ಬೈದನ ಅಮ್ಮನ ಪುತ್ರದದೆ ಸರಿತಾ ಓಕೆ ಏನ ಪುತ್ರದದೆ ಗುಪ್ತಾ ಸರಿತಾ ತಾತ ಓಕೆ ಓಕೆ ಎಸ್ ತಾತ ಬಣ್ಣ ಅಜ್ಜ ಇರುತ್ತೆ ಸೊ ಎರಡನ್ ಪಾತ್ರ ಇರುತ್ತೆ ತಮ್ಮ ಇರ್ ಪಾಪ ಅನ್ಬಿಡದೇರಿ ಹಾಕು ಹಿರಿಯರಿಗೆ ಬಕ್ಕ ಬಕ್ಕ ಬೇತೆ ನೆರ್ಪಿನಿ ನೆರ್ಪಿರಾ ಓಕೆ ತೋಕ ಸರಿತಾ ಮೇಡಮ್ ನಮಸ್ತೆ ನಮಸ್ತೆ ಮೇರೆ ಇಲ್ಲಡೆ ಜೋರಿ ಸೈಲೆಂಟ್ ಇರ್ ಮೇರೆ ಸೈಲೆಂಟ್ ಇರ್ರಿ ಓಕೆ ಹಾಲದು ಕಮ್ಮಿ ಪೋಪಿನ್ಯಾರ್ನ ಬುಡುಪುಜಲತೆ ಇತ್ತ ಯಾನಂತ ಅಂತ ಜಾಗ್ರತೆ ಬಿಡಪ್ಪ ಅದೇ ಅದೇ ಓಕೆ ಈ ರೀತಿ ಬಾತು ಜೋರಲ್ಲ ರತೆ ಹಾ ಓಕೆ ಸೊ ಮೇರೆ ಇದಕ್ಕೆ ಹೆಲ್ಪ್ ಮಾಡ್ತಾರೆ ಬಾಜಿಂದ ಕರೆ ಪುರ ಮಲ್ಪೆ ಮಲ್ಪೆ ಒಣ್ಪೋಲು ಇತ್ತೆ ಎಲ್ಲಿ ಆತೆ ಈ ಬುಚ್ಚಿ ನಾಯ್ಬಕ್ಕ ಮಲ್ಪನ ಟೈಮ್ ಮಲ್ಪನ ಅದೇ ಓಕೆ ಒಂಚೂರು ಬಾಜಿಂದ ಕಡ್ದಾದ ಮತ್ತೆ ನೆಲ ಹಚ್ಚುವರ ಅಡ್ಪೋಲು ಅಡ್ಪೇರ ಓ ಇದಾದೆ ಮೈಸೂಡಿ ಇರೋದು ಮಲ್ಲೊಪ್ಪು ಓಕೆ ಮತ್ತೆ ಮೇರೆ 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 ಇಪ್ಪನೇ ಎಂಕಲಿಲ್ಲಡೆ ಎಂಚಾದಲ್ಲಿ ಏನು ಮಲ್ಪೋಲು ಏನೋ ಪೂರ ಗೊತ್ತಿಲ್ಲ ಅದೇ ಅಂಜ ಅಂಜ ಗುಪ್ತಾ ಅದೇ ಗುಪ್ತಾ ಬಂದು ಏನ್ ಪುದರ್ದಿದ್ದೀನಿ ಅಲ್ಲ ಪಪ್ಪ ಅದೇ ಓಕೆ ಪಪ್ಪ ದಾದಿ ಕೆಲಸ ಮಾಡ್ತಿದ್ದಾರೆ ಅದೇ ಓಕೆ ಓಕೆ ಸೊ ಪಪ್ಪ ಒಂಚೂರು ಜೋರ ಹಿಂಗೆ ಪಪ್ಪ ಜೋರ ಅದ ಪಪ್ಪ ಹಾಕಿ ಅಂಚೆ ಮಾಡ್ತಾರೆ ಬಕ ಇರ ಮೆಗ್ಗೆ ಏರೋ ಅನ್ನೆ ಒಂದು ಕುಕ್ಕುದ ಮರಕ್ಕೆ ಪೂರ ಪೂಜೆಗೆ ಈರಿನ ಸಪೋರ್ಟ್ ಉಂಡಿಗೆ ಪಂಡೇರು ಅಮ್ಮ ಸಪೋರ್ಟ್ ಉಂಡದೆ ದೇಗಿ ದಾದ ಅಂದ್ರೆ ಕುಕ್ಕು ಇಲ್ಲದ ಮರ ಟ್ಯಾಪಿನ ಇಲ್ಲದ ಮರ ಬಾಕಿದಾಗೆಲ್ಲ ಬರ್ಚಿ ಮರ ತಂಚ ತೊಂದರೆ ಓಕೆ ಆವಾಡ ಸೊ ಮಕ್ಕಳು ಅಂತ ಸಪೋರ್ಟ್ ಮಾಡ್ಕೊಂಡು ಓಕೆ ದಾದೆ ಮೇರೆ ಟೀಚರ್ ಆಗ್ಬೇರ ಅದು ಡಾಕ್ಟರ್ ಆಗ್ಬೇರ ಟೀಚರ್ ಆಗ್ಬೇರ ಅಂತ ಡೌಟ್ ಇಲ್ಲ ಬತ್ತು ಒಂಚೂರು ಕಲ್ಪವೇರ ತೀರೆಗೆ ಈಗ ಕಲ್ಪವೇರ ಅಲ್ಲಾತಿಗೆ ಪುಸ್ತಕ ಬರೀಪಿನ ಓದನು ಬಕ್ಕ ಎಂಕ್ಲೋಲ್ಲ ರಾಂಗ್ ಪಾತಂಡ ಪಂಡ್ಪೋಲು ರಾಂಗ್ ಆಂಡ್ ಲಾಂಗ್ ಆನಂದ್ ಅನ್ಬರ ಅದೇ ಓಕೆ ಆವಡ್ ಸೊ ಆಲ್ ದ ಬೆಸ್ಟ್ ಮೇರೆಗೆ ಇರೇಗ್ಲ ಅವೇ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಓಕೆ ಇರೇಗೆ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡು ಥ್ಯಾಂಕ್ಸ್ ಅವ ಇರು ಬತ್ತಿನಕ್ಕೆ ಮಸ್ತ್ ಖುಷಿ ಅಂಡಿರ ಬಾತಿರ್ದು ಹೇಗುರ್ಲಿ ಇರೇಪ ಆಫ್ರಿಕಾಗೆ ಬರ ಆಫ್ರಿಕಾಗ ಅದು ಒಂತೆ ಮಸ್ತ್ ದಿನ ಎಂಚ ಮೂಜ್ ದಿನ ಉಂಡತೆ ಅದು ಹೋಗಿ ಅಂಬಗಿಲ್ ಪೋಪಿನತ್ತೆ ಇರುತ್ತೆ ಆಫ್ರಿಕಾ ಪೋಪಿನದೆ ನಾನು ಏಪ ಅಲ್ಪರ ಇರೆ ಏಪ ಅಲ್ಪರ ಎಲ್ಲ ಓಕೆ ಎಲ್ಲ ಬರ ಓಕೆ ವಿವನ್ ನಂದಿನ ಸೈಡ್ ಒಂದು ಗಿಫ್ಟ್ ಉಂಡಿರಿ ಓಕೆ ಥ್ಯಾಂಕ್ಸ್ ಬತ್ತಿನಕ್ಕಿರಿ ಓಕೆ ಅಂಡ್ ಅರ್ನಿಲ್ಲಡಿ ಉಪ್ನತೀರಿ ಜಾಗ್ರತೆ ಟಿವಿ ಪುರ ಒಂದು ಪುಡತ್ ಪಾಡಚ್ಚಿ ಅವೇ ಓಕೆ ನನ್ನ ಬರ್ಬರೀರಿ ಎಲ್ಲ ಬಾಯ್ ಗುಪ್ತಾ ನಂದಿನಿ ಸೈಡ್ ದೊಂಜಿರಕು ಗಿಫ್ಟ್ ಉಂಡು ಅವೇ ಥ್ಯಾಂಕ್ ಯು ಸೋ ಮಚ್ ಇರ್ದ ಬುಲ್ಪುನು ಇರಿ ಇದ್ದ ತೆಲ್ಪುನೇ ಇರಿ ಓಕೆ ಓಕೆ ಬಾಯ್ ನನ್ನ ಬರ್ಬರ್ ಎಲ್ಲ ಓ ಆಯ್ತುಂಡು ಅವೇ ಓಕೆ ಸೊ ಬಾಯ್ ಮಾತಾಗಲಿಲ್ಲ ಬಾಯ್ ಥ್ಯಾಂಕ್ ಯು ಓಕೆ ಬಾಯ್
ಸೊ ವೀಕ್ಷಕರು ನೀವು ನೋಡಿರ್ಬೋದು, ಮಕ್ಕಳು ಸೂಪರ್ ಆಗಿ ಮಾತಾಡಿದ್ದಾರೆ. ಇವ್ರು ಏನೋ ಬಾರಿ ಖುಷಿಯಲ್ಲಿದ್ದಾರೆ, ಆಫ್ರಿಕಾಗೆ ಹೋಗ್ತಾರಂತೆ. ಅಂಡ್ ಇವರು ಪಾಪ ಅವ್ರ ಮನೇಲಿ ಇರೋದು. ಅಂಡ್ ಇಲ್ಲಡಪ್ನದೆ. ಓಕೆ, ಸೊ ಓಕೆ, ಇನ್ನು ನೆಕ್ಸ್ಟ್ ಬರೋದು ನೆಕ್ಸ್ಟ್ ಸಂಡೇ. ಓಕೆ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಸೊ ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇ. ಟಿಲ್ ದನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ. ಬಾಯ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.